ಓಂ ನಮೋ ಓಂ ನಮೋ ಭಗವತೆ ವಾಸುದೇವಾಯ. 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 ನಾರಾಯಣಂ ನಮಸ್ಕೃತ್ಯ ನಾರಾಯಣ ನಮಸ್ಕೃತ್ಯ ನರಂ ಚೈವ ನರೋತ್ತಮಂ ನರಂ ಚೈವ ನರೋತ್ತಮಂ ದೇವಿಂ ಸರಸ್ವತಿಂ ವ್ಯಾಸಂ ದೇವಿಂ ಸರಸ್ವತಿಂ ವ್ಯಾಸಂ ತತೋ ಜಯಮುದೀರಯೇತ್. ತತೋ ಜಯಮುದೀರಯೇತ್. ನಷ್ಟಪ್ರಾಯೇಷು ಭದ್ರೇಷು ನಿತ್ಯಂ ಭಾಗವತ ಸೇವಯಾ. ನಿತ್ಯಂ ಭಾಗವತ ಸೇವೆಯಾ. ಭಗವತಿ ಉತ್ತಮ ಶ್ಲೋಕೆ ಭಗವತಿ ಉತ್ತಮ ಶ್ಲೋಕೆ ಭಕ್ತಿರ್ಭವತಿ ನೈಷ್ಟಿಕೇ. ಭಕ್ತಿರ್ಭವತಿ ನೈಷ್ಠಿಕೇ. ಹರೇ ಹರೇ ಕೃಷ್ಣ. ಹರೇ ಕೃಷ್ಣ ಪ್ರಭುಜಿ. ಹರೇ ಕೃಷ್ಣ. ಹರೇ ಕೃಷ್ಣ ಮಾತೆರೆಗ್ಲ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣ ಅಂಚದ ನಮ್ಮ ಶ್ರೀಮದ್ ಭಾಗವತಂದ ಮೂಜಿನ ಸ್ಕಂದದ 7ನೇ ಅಧ್ಯಾಯಡುಲ್ಲ ರೈಟ್. ನಮ್ಮ ಐತೆ ಆಲ್ರೆಡಿ 2 ಪಾರ್ಟ್ ಕಂಪ್ಲೀಟ್ ಮಂತ್ ಅಂಚ ಸುರುತ ನೆಟ್ ವಿದುರ 2 ಕ್ವಶನ್ ಕೇಂಡೆ ಈಶ್ವರ ಬೊಕ್ಕ ಜೀವಿನ ವಿಚಾರವಾದ ಐಕ್ ಆನ್ಸರ್ ಆದ ಪಂಡೆ ಐದು ಬೊಕ್ಕ ಅರ್ನ ಪೂರ ಎಂಚಿನ ತಪ್ಪು ಕಲ್ಪನೆ ಇತ್ತಂಡು ಐನ್ ಮಾತೆಲ್ನ ವಿದುರ ಒಂದು ಮೈತ್ರೇಯರು ಪೋಪಾಯರ್ ಐದು ಬೊಕ್ಕ ಅವ್ರ ಭಕ್ತಿದ ವಿಷಯನ್ ಪಂಡೇರ್ ಅಂಚದ ನಮ್ಮ ದೇವರನ ಬಗ್ಗೆ ಶ್ರವಣ ಮನ್ಪೋಡು ಅಂಚೈತೆ ಮಹಾತ್ಮ ದಾದ ಅನ್ಪಂಡದ ನಮ್ಮ ಕೋಡೆದ ಕ್ಲಾಸ್ ಇಡ್ತುಯ ಅಂಚದ ಭಗವಂತನ ನಾಮ ರೂಪ ಗುಣ ಲೀಲೆ ಎಂದು ಮಾತಲ ದಿವ್ಯವಾಯಿನ ಐನ್ ಏರು ಶ್ರವಣ ಮನ್ಪೇರು ಅಕ್ಲ ಜೀವನದ ಸಮಸ್ತ ಖಾಲಿ ದುಃಖದ ರಾಶಿಯೇ ಶಾಂತಾದ ಬುಡ್ಪುಣು ಇಂಚ ಒಪ್ಪುನಾಗ ನಮ್ಮ ಹೃದಯಡ ಭಗವಂತನ ಪಾಧಾರವಿಂದದ ಧೂಳುನು ಸೇವಿಸೋಡ್ ಪನ್ಪುನ ಪ್ರೇಮ ಜಾಗೃತ ಅಣ ಬೊಕ್ಕ ಬಾಕಿದ ವಿಷಯ ಪನ್ಪುನದಾದುಂಡು ತಿರಿಪಾಯ ಅಂಚದ ಇದೇ ನಮ್ಮ ಕೋಡದ ಕ್ಲಾಸ್ಡ್ ತುಯಿ ಅಂಚದ ಇನಿ ಮೈತ್ರೇಯರ್ ಅಂಚದ ಐಟ್ಲ ಆಚಾರ್ಯರು ನಮಗೆ ಕೆಲವು ವಿಷಯನ್ ಪನ್ಪೇರ್ ವೈದಿಕ ಗ್ರಂಥದ ಬೋಧನೆಡ್ ಹೈಕ ಇಂದ್ರಿಯದ ನಿಗ್ರಹನ ನೆತ್ತ ಬಗ್ಗೆ 2 ವಿಧಾನಲೇನ ಪಂತೆರು ಐಟ್ ಒಂಜಿ ಓಪಂಡ ಜ್ಞಾನ ಪ್ರಕ್ರಿಯೆ ಪಂಡ ನಮ್ಮ ಇಂದ್ರಿಯನ ನಮ್ಮ ಕಂಟ್ರೋಲ್ ಮನ್ಪೇರೆ 2 ವಿಧಾನನ್ ಪನ್ಪೇರ್ ಓಮತ ಪ್ರಭುಪಾದ್ ನಮಕ್ ತೆರಿಪಾವೇರ ಆಚಾರ್ಯರು ಐಟ್ ಒಂಜಿ ಜ್ಞಾನದ ಪ್ರಕ್ರಿಯೆ ಅಂಚದ ಭಗವಂತನ ಜ್ಞಾನನ ನಮ್ಮ ಪ್ರಾಪ್ತಿ ಮನ್ಪುನ ಅವೇ ಶಾಸ್ತ್ರದವೇ ಭಾಗವತದಂಚಿನ ಭಗವದ್ಗೀತದಂಚಿನ ಶ್ರೇಷ್ಠವಾಯಿನ ಶಾಸ್ತ್ರದ ನಮ್ಮ ತೆರಿವನ ಅಂಚದ ಕುಡೊಂಜಿ ಭಗವಂತನ ಅಲೌಕಿಕ ಪ್ರೇಮಮಯ ಭಕ್ತಿ ಸೇವೆಡ್ ನಿರತರಾಪುನೆ ತೊಡಗುನ ಅಂಚದ್ರಂದು 2 ಮಾರ್ಗ ಅಂಚದ ನೆಟ್ ಅತಿ ಪ್ರಸಿದ್ಧವಾಯಿನ ಈ ವಿಧಾನನ ಭಕ್ತಿ ಸೇವೆದ ಮಾರ್ಗ ಅತ್ಯುತ್ತಮವಾಯಿನ ಪಡೆದು ಮುಲ್ಪ ಬೋಧನೆ ಮನ್ಪೇರ್ ಮೈತ್ರೇಯರು ದಾಯಪಂಡ ಭಕ್ತಿ ಸೇವೆದ ಮಾರ್ಗಡ್ ಪುಣ್ಯ ಕರ್ಮದ ಕಾಮ್ಯ ಫಲ ಪ್ರಾಪ್ತಿಗೋಸ್ಕರ ಇಜ್ಜಿಂದ ಜ್ಞಾನದ ಫಲಕ್ಕೋಸ್ಕರ ಕಾಪೊಡು ಪಂಡುದಿಜ್ಜಿ ಪಣ ಭಕ್ತಿಡ್ ನಮಗೆ ಜ್ಞಾನಲ ಬರ್ಪು ಇದು ಶ್ರೇಷ್ಠವಾಯಿನ ಪ್ರಭುಪಾದ್ ಪನ್ಪೇರೆ ದೇವರ್ನ ಭಕ್ತಿ ಸೇವೆ ಮನ್ಪುನ ಭಕ್ತಿ ಸೇವೆನ ನಿರ್ವಹಿಸೋನೆಟ್ಲ 2 ಹಂತೊಂಡು ಅವೇಕ್ಲೆಡ್ ಗ್ರಂಥದ ನಿಯಮದ ಪ್ರಕಾರ ನಮ್ಮ ಸದ್ಯದ ಇಂದ್ರಿಯಲೆಡ್ದು ಭಕ್ತಿ ಸೇವೆನ ಅಭ್ಯಾಸ ಮನ್ಪುನ ಹಂತನೇ ಸುರೂತ ಹಂತ ಆದುಂಡು
ಭಗವಂತನ ಪಾದ ಕಮಲದ ಧೂಲ್ದ ಕಣಸ ಸೇವೆಡ್ ಪ್ರಾಮಾಣಿಕವಾಯಿನ ಆಸಕ್ತಿನ ಪಡೆಯುನನೆ ರಡ್ನೆ ಹಂತವಾದುಂಡು. ಸುರೂತ ಹಂತನ ಸಾಧನಾ ಭಕ್ತಿ ಪಂಡದು ಲೆಪ್ಪೆರು. ಆರಂಭಿಕ ಭಕ್ತರು ಶುದ್ಧ ಭಕ್ತರ್ನ ನಿರ್ದರ್ಶನದ ಅಡಿಟ್ಟು ಸಲ್ಲಿಸೋನ ಭಕ್ತಿ ಸೇವೆನೆ ಅವು. ರಡ್ನೆ ಹಂತನ ರಾಗ ಭಕ್ತಿ ಪಂಡದಲ್ಲ ಲೆಪ್ಪೆರು. ಒಂಜಿನೆಂದು ನಮ್ಮ ಇತ್ತೆ ಮನ್ಪ ಅವು ಸಾಧನಾ ಭಕ್ತಿ ಅಚ್ಚ ನಮಕ್ ಆಚಾರ್ಯರು ಪನ್ಪೇರು. ಓಕೆ, ಆ ಥರ ನಮ್ಮ ನಡಪನೆ ಪಂಡ ನಮ್ಮ ಶಾಸ್ತ್ರನ ಅಧ್ಯಯನ ಮನ್ಪೋಡು, ಐತ ಬಗ್ಗೆ ಶ್ರವಣ ಮನ್ಪೋಡು, ಬೊಕ್ಕ ದೇವರನ ನಾಮ ಜಪ ಮನ್ಪೋಡು ಪಂಡ ಒಂಜಿ ಆಚಾರ್ಯರ್ನ ಅಜ್ಜ ನಮ್ಮ ಇಸ್ಕಾನ್ ಆಚಾರ್ಯರಾಯಿನ ಶ್ರೀ ಶ್ರೀಮದ್ ಅಭಯ ಚರಣಾರವಿಂದ ಭಕ್ತಿ ವೇದಾಂತ ಸ್ವಾಮಿ ಪ್ರಭುಪಾದ ಅಂಚದ ಆರಪನ್ನ ನೆಟ್ಟು ನಮ್ಮ ಇತ್ತೆ ಇಸ್ಕಾಂಡ್ ಪುರ ಸಾಧನಾ ಭಕ್ತಿನ ನಮ್ಮ ಮಂತೊಂದಿಲ್ಲ ನಮ್ಮ ಸಾಧಕೆ ಅಂಚದ ಇದೇನು ಮಂತನ ನಮ್ಮ ಹಂತ ಹಂತವಾದ ಜೀವನದ ಮಿತ್ತ ಸ್ಟೇಜಿಗೆ ಬರ್ಪ ಅಂಚದ ಒಂದು ಪನ್ಪೆ. ಅಂಚ ರಡ್ನೆ ಹಂತ ರಾಗ ಭಕ್ತಿಯಿಂದ ಐಕ್ಲೆಪ್ಪೇರು. ಒಂಜಿನೆದ ಸುರುತ ಹಂತ ಸಾಧನಾ ಭಕ್ತಿ, ರಡ್ನೆದ ರಾಗ ಭಕ್ತಿ ಪಂಡ ಪರಿಣತ ಭಕ್ತೆ ಪ್ರಾಮಾಣಿಕ ಆಸಕ್ತಿರ್ದು ಆಯಾದ ಭಗವಂತನ ನಾನಾ ತೆರನಾದ ಸೇವೆನ ಮನ್ಪುನ. ಮಹರ್ಷಿ ಮೈತ್ರೇಯರು ಮುಲ್ಪ ಬಿದುರನ ಪೂರಾ ಪ್ರಶ್ನೆಲೆಗ್ಲ ಅಂತಿಮ ಉತ್ತರನ ಕೊಡ್ತೇರು. ಭಗವಂತಗ ಸಲ್ಲಿಸವನ ಸೇವೆನೆ ಹೈಕ ಅಸ್ತಿತ್ವದ ಪೂರಾ ವಿಪತ್ಕಾಲದ ಸ್ಥಿತಿನ ಕಮ್ಮಿ ಮನ್ಪುನ ಅಂತಿಮ ಸಾಧನವಾದು. ಜ್ಞಾನ ಮಾರ್ಗ ಇಜಿಂದ ಯೌಗಿಕ ಕಸರಸ್ತದ ಮಾರ್ಗನ ಈ ಉದ್ದೇಶದ ಸಾಧನೆಗೋಸ್ಕರ ಸ್ವೀಕರಿಸೋಲಿ ಅಂಡ ಭಕ್ತಿ ಶ್ರೇಷ್ಠವಾಗಿದೆ. ನಮ್ಮ ತುಯ ಪಂಡ ಈ ಭೌತಿಕ ಬ್ರಹ್ಮಾಂಡದ ಸೃಷ್ಟಿಕರ್ತನ ಬೊಕ್ಕಾರನ ಶಕ್ತಿನ ನಮ್ಮ ತಿರಿಯೋನೆರೆ ಸಾಧ್ಯ ಅಪ್ಪನೆಂಚ ಪಂಡ ಸೇವೆ ಮನ್ಪನ. ನಮ್ಮ ರಡ್ನೆ ಅಧ್ಯಾಯಡ್ಲ ತುಯ ಮಸ್ತ್ ಇಂಪಾರ್ಟೆಂಟ್ ಶ್ಲೋಕ ಏನಿಕ್ಲೆ ಮುರನ್ ಪಂಡೆ ತೋಜಾಯ. ಸವೇದದಾತು ಪದವೀಂ ಪರಸ್ಯ ದುರಂತ ವೀರ್ಯಸ್ಯ ರತಾಂಗ ಪಾಣಿ ಯೋ ಮಾಯಯಾ ಸಂತತಯಾನುವೃತ್ಯ ಭಜೇತ ತತ್ಪಾದ ಸರೋಜಗಂತಂ. ಭಜೇತ ತತ್ಪಾದ ಸರೋಜಗಂತಂ ಏರು ಆ ಭಗವಂತನ ಚರಣ ಕಮಲದ ಸೇವೆನ್ ಮನ್ಪೇರು. ಅಕ್ಲ ಈ ಬ್ರಹ್ಮಾಂಡದ ಸೃಷ್ಟಿಕರ್ತನ ಆರ್ನ ಶಕ್ತಿಲೇನ್ ಮಾತ ಯಥಾರ್ಥವಾದ ಅಕಲ್ ತೆರಿಯೋನ್ ಬೇರು. ಇದನ್ನು ಸೂತ ಗೋಸ್ವಾಮಿ ಪಂಡೆ ಆಂಡ ಅವು ಭಕ್ತಿ ಸೇವೆಡ್ದು ಕೂಡ್ದಿತ್ತನ ಪಕ್ಷಡ್ ಅವು ಅಪೇಕ್ಷಿತ ಫಲನ ಕರುಣಿಸರೆ ಅರ್ಹವ ನಾವು ಅಂಡ ಸಾಧನಾ ಭಕ್ತಿ ಅಭ್ಯಾಸದ ರಾಗ ಭಕ್ತಿದ ನೆಲೆಕ್ ನಮ್ಮ ಕ್ರಮವಾದ ಇರುವ ನಮ್ಮ ಸುರುಕು ಸಾಧನಾ ಭಕ್ತಿ ಮಂತು ಅಜದ್ ಭಕ್ತಿ ಕೆಲವು ಸ್ಟೇಜ್ ಉಂಡು. ನಮ್ಮ ತುಪ್ಪ ನವವಿಧ ಭಕ್ತಿ, ಉರ್ಂಬವಿಧ ಭಕ್ತಿ ಉಂಡು ಪನ್ಪೇರ್ ಪ್ರಹ್ಲಾದ್ ಮಹಾರಾಜರ್. ಶ್ರವಣಂ ಕೀರ್ತನಂ ವಿಷ್ಣು ಸ್ಮರಣಂ ಪಾದ ಸೇವನಂ ಅರ್ಚನಂ ವಂದನಂ ದಾಸ್ಯಂ ಸಖ್ಯಂ ಆತ್ಮನಿವೇದನ. ಒಂಜಿನೆದಾಯ್ತು ಸುರೂತ ಭಕ್ತಿ ಸೇವೆ ಶ್ರವಣಂ, ರಡ್ನೆದ ಕೀರ್ತನ, ಮೂಜಿನೆದ ಸ್ಮರಣ ವಿಷ್ಣು ಸ್ಮರಣ, ನಾಲ್ನೆದ ಪಾದ ಸೇವನ, ಐದನೇದ ಅರ್ಚನ, ಆಜಿನೆದ ವಂದನ, ಏಳ್ನೆದ ದಾಸ್ಯ, ಎನ್ಮನೆದ ಸಾಕ್ಯ, ಒರ್ಮನೆದ ಆತ್ಮನಿವೇದನ. ಆತ್ಮನಿವೇದನ ಪಂಡ ಸರ್ವಸ್ವನ್ನ ದೇವರಿಗೋಸ್ಕರ ಅರ್ಪಣೆ ಮಂತು ಕೊಟ್ಟು ಅಂಚದ ಈ ಭಕ್ತಿ ಸೇವೆಗೆ ಸುಮಾರು ಎಕ್ಸಾಂಪಲ್ ಉಂಟು. ತುಲೆ ಶ್ರವಣ ಪಂಡ ಶ್ರವಣ ಪಂಡ ದೇವರನ ಬಗ್ಗೆ ಕೇನು ನೈಕೇರ ಎಕ್ಸಾಂಪಲ್ ಪಂಡ ಇತ್ತೆ ನಮ್ಮ ಭಾಗವತಕ್ಕೆ ಏನೊಂದುಲ್ಲ. ಪರೀಕ್ಷಿತ್ ಮಹಾರಾಜರ್ ತುಲೆ 7 ದಿನ ಆರ್ನ ಜೀವನದ ಖಾಲಿ 7 ದಿನ ಇತ್ತು. ಅಂಚ 7 ದಿನ ಆರ ಪೂರೆಲ್ಲ ಬುಡ್ದು ಗಂಗಾ ನದಿ ತಕ್ಕ ತಡೆ ಪೋಪೇರ್ ರಾಜನ್ಪುರ್ನ ಆರ್ನ ಮಗ ಮಲ್ಲ ಮಗೆ ಜನ್ಮೇಜಯ ಅರೆಗೆ ವಯಸ್ಸದ ಪೂರೆಲ್ಲ ತ್ಯಾಗ ಮಂತದ ಭಗವಂತನ ಬಗ್ಗೆ ಕೇನೇರ್ ಪೋಪೇರ್. ಅಂಚದ ಆರ ಶ್ರವಣ ಮಂತದ ದೇವರೇನು ಪ್ರಾಪ್ತಿ ಮಂತೇರ್. ಆರ ಮರಣನ್ ವಿನ್ನಾಯ ಮೃತ್ಯುನ ಆರ್ ವಿನ್ನಾದ್ ಬುಡಿಯರ್. ಅಂಚದ ರಡ್ನೆದ ಕೀರ್ತನ ಏರ್ಪಂಡ ಪನ್ಪುನ ಇತ್ತೆ ದೇವರನ ನಮ್ಮ ಒಟ್ಟಿಗೆ ಕೀರ್ತನ್ ಮನ್ಪ ಜಪ ಮನ್ಪ ಅವಲ ಬತ್ತಂಡ ಬೊಕ್ಕ ದೇವರನ ವಿಚಾರನ್ ಪನ್ಪುನೆ ಬೊಕ್ಕೋರೆ ಅವು ದಾದಾಪುಂಡು ಕೀರ್ತನ.
ಅಂಚದ ಮುಲ್ಪ ಶುಕದೇವ್ ಗೋಸ್ವಾಮಿ ಕೀರ್ತನ ಮಂತೊಂದುಲ್ಲೆ ಪಂಡ ದೇವೇರ್ನ ವಿಚಾರಣ ಪರೀಕ್ಷಿತಗ್ ಪನೊಂದುಲ್ಲೆ ಅವ್ರ ಅಡ್ನ ಏಕೆ ಎಕ್ಸಾಂಪಲ್ ಶುಕದೇವ್ ಗೋಸ್ವಾಮಿ ಸ್ಮರಣಂ ಅಂಚ ಸ್ಮರಣೆಗ ಪ್ರಹ್ಲಾದ್ ಮಹಾರಾಜ ಅಂಚದ ಸ್ಮರಣೆ ಅಂಚ ದೇವೇರ್ನ ಯಾಪಲ ಸ್ಮರಣೆ ಮಂತೊಂದು ಇತ್ತರ್ತುಲೆ ನಮ್ಮ ಮುರಣಿ ನರಸಿಂಹ ಜಯಂತಿ ದಾನಿ ಸುಮಾರು ಪ್ರಹ್ಲಾದ್ ಮಹಾರಾಜರ್ನ ಸ್ಟೋರಿ ತುಯ ಅಂಚತ್ತುಲೆ ಆರೆಗೆ ಏತ್ತುಂದು ಮಂತಲ ಪಂಡ ಆರೆ ಯಾಪಲ ಭಗವಂತನ ಚಿಂತನೆ ಉಪ್ಪಿರು ಸ್ಮರಣೆ ಮಂತೊಂದು ಇಪ್ಪೆ ಓಂ ನಮೋ ಭಗವತೆ ವಾಸುದೇವಾಯ ಅವತ್ತಂದೆ ಅರೆನ್ ಕೆರಿಯರಿಗೆ ಹಿರಣ್ಯಕಶಿಪು ದಿಗ್ಗಜೈರ್ ಪಂಡ ಆನೆಲ್ಲ ಓ ಸಾಮಾನ್ಯ ಆನೆ ನಮ್ಮ ಈ ಭೂಮಿದ ಸುತ್ತಲ 4 ಡೈರೆಕ್ಷನ್ 4 ಆನೆ ಉಂಡಿಗೆ ದಿಗ್ಗಜೈರ್ ಅಂತ ಪನ್ಪೇರು ಆರ್ಡಿನರಿ ಆನೆ ಎತ್ತ ಕಾಡ್ದ ಆನೆ ಎತ್ತವು ದಿಗ್ಗಜೈರ್ ಪಂಡ ಭಯಂಕರ ಪವರ್ಫುಲ್ ಆಯ್ನ ಆನೆ ನಮ್ಮ ಭೂಮಿನ ಬ್ಯಾಲೆನ್ಸ್ ಮನ್ಪೇರು ಉಪ್ಪುನ ಅಂಚದ ಆ ಆನೆನ್ ಕೊನತ್ತು ದೊಂಕ ಇರ್ತು ಇರ ಆಂಡಲ ಅರೆಗೆ ದಾಲಾಪುಜಿ ಅವು ಆನೆಲೆ ಹಲ್ಪರ್ದು ಬುಡ್ದು ಪೋಪುನು ಅಂದ ಮತ್ತೆ ಜವೆ ಒಂದು ಜನ್ಮೇಜಯ ಪರೀಕ್ಷಿತ್ ಮಹಾರಾಜರ್ನ ಮಗೆ ಮಲ್ಲ ಮಗೆ ಯಾರು ಅಂಚದ ಆಂಡಲ ಅರೆಗೆ ದಾಲಾಪುಜಿ ಪಂಡ ಆರು ಒಂದು ಸ್ಮರಣೆ ಹಿಡಿತೇರು ಅಂಚದ ಶ್ರವಣ ಕೀರ್ತನ ಸ್ಮರಣ ಬೊಕ್ಕ ಪಾದ ಸೇವನೆಗೆ ಲಕ್ಷ್ಮಿ ಅಂಚದ ಯಾಪಲ ಭಗವಂತ ವಿಷ್ಣುನ ಪಾದ ಸೇವೆ ಮಂತೊಂದು ಉಪ್ಪೇರು ಭಗವಂತನ ಕಾರು ಒತ್ತೊಂದು ಉಪ್ಪೇರು ಏಕೆ ಎಕ್ಸಾಂಪಲ್ ಲಕ್ಷ್ಮೀದೇವಿ ಶ್ರವಣಂ ಕೀರ್ತನಂ ಸ್ಮರಣಂ ಪಾದಸೇವನಂ ಅರ್ಚನಂ ಅರ್ಚನ ಬೊಕ್ಕ ವಂದನ ದಾಸ್ಯ ಸಾಕ್ಯ ಲಾಸ್ಟದ ಆತ್ಮನಿವೇದನಗೆ ಎಕ್ಸಾಂಪಲೇ ಮೇರು ದಾಸ್ಯಗ ಹನುಮಾನ್ಜಿ ಸಾಕ್ಯಗ ಅರ್ಜುನ ಆತ್ಮನಿವೇದನಗ ಬಲಿ ಮಹಾರಾಜರ್ ಅಂದ ಮತ್ತಜಿ ಬಲಿ ಮಹಾರಾಜರ್ ಪಂಡ ಅರ ತುಲೆ ಅರ್ನ ಗುರುನ ಪಾತೆರನ್ನ ಬುಡ್ದು ಸರ್ವಸ್ವಲ್ನ ಭಗವಂತಗ ಅರ್ಪಣೆ ಮಂತೆ ಪಂಡಾರ್ ಭಗವಂತನೇ ವಾಮನ ರೂಪ ಬತ್ತದ ಬಲಿ ಮಹಾರಾಜರ್ಡ ಮೂಜಿಪ್ಪಜ್ಜೆ ಭೂಮಿಕೇನು ಐಕಾರ ಇರು ಮಸ್ತ್ ಪನ್ಪೇರು ಲಾಸ್ಟ್ ಮೂಜಿ ಪಜ್ಜೆಡ್ ಪೂರೆಲ್ಲ ದೆತ್ತು ಬಿಡ್ಪೇರು ಅಂಚದ್ ಮೂಜಿನ ಪಜ್ಜೆದಿಯರೆ ಜಾಗೆ ಪೂಜಿ ಬೊಕ್ಕ ಅರ್ನ ತರೇನೆ ತೋಜಾವೆ ಸರ್ವಸ್ವಲ್ಲ ಏನಾನೇ ಆನ ದೇವರಿಗೆ ಅರ್ಪಣೆ ಮನ್ಪೆ ಅಂಚದ ನವವಿಧ ಭಕ್ತಿ ಉಂಟು ಅಂಚದ ನಮ್ಮ ಐಟ್ ಒಂಜಿ ಸೇವೆ ದು ಆಂಡಲ ನಮಕ್ ಪೂರ ವಿಷಯ ಎಲ್ಲ ಗೊತ್ತಾರೆ ಸ್ಟಾರ್ಟ್ ಅಪ್ ದೇವರನ ಮಾತು ಒಂಜಿ ಸೇವೆಡ್ ಎಂಗೇಜ್ ಆನ ನವವಿಧ ಭಕ್ತಿ ಅಂಚದ ಈ ಮುಲ್ಪ ಪನ್ಪೇರು ಸಾಧನಾ ಭಕ್ತಿದ ಅಭ್ಯಾಸರ್ದು ನಮ್ಮ ರಾಗ ಭಕ್ತಿದ ನೆಲೆಕ್ ಕ್ರಮವಾದ ಏರೋಳಿ ಪ್ರೇಮಮಯ ಅಲೌಕಿಕ ಸೇವೆಡ್ ರಾಗ ಭಕ್ತಿದ ಅನುಷ್ಠಾನಡ್ ಪರಶಕ್ತಿ ಸಂಪನ್ನನಾಯ್ನ ಭಗವಂತನ ನಮ್ಮ ನಿಗ್ರಹಿಸೋಲಿ ಭಗವಂತನ ಅರ್ಥಮಂತನೋಲಿ ಅಂಚ ನೆಕ್ಸ್ಟ್ ನಮ್ಮ ಈ ವಿಚಾರ ತುಳಿಯ ಇತ್ತೆ ಮುಲ್ಪ 15ನೇ ಶ್ಲೋಕಡ್ ಮೇರ್ ಪನ್ಪೇರು ಇತ್ತೆ ವಿದುರ ಪಾತೆರ ಸ್ಟಾರ್ಟ್ ಮನ್ಪೇರು ಐ ನಮ್ಮ ಮುಲ್ಪ ತೂಕ ವಿದುರ ಪಾತೆರ್ವೆ ವಿದುರ ದಾದ ಪನ್ಪೇರು ಅಂತ ತೂಕ ಮುಲ್ಪ ವಿದುರ ಉವಾಚ ಅಂತ ಬರ್ತದೆ ಒಂಜಿ ನಿಮಿಷ ಮಾತೆರೆಗ್ಲ ತೋಜುನತೆ ವಿದುರ ಮೈತ್ರೇಯಡ ಪನ್ಪೇರ್ ವಿದುರ ಉವಾಚ ಸಂಚಿನ್ನ ಸಂಶಯೋ ಮಹ್ಯಂ ತವ ಸೂಕ್ತಾಸಿ ನಾ ವಿಭೋ ಉಭಯತ್ರಪಿ ಭಗವನ್ನಾಮ್ನೋ ಮೇ ಸಂಪ್ರಧಾವತಿ ವಿದುರ ಉವಾಚ ಸಂಚಿನ್ನ ಸಂಶಯೋ ಮಹ್ಯಂ ತವ ಸೂಕ್ತಾಸಿ ನಾ ವಿಭೋ ಉಭಯತ್ರಪಿ ಭಗವನ್ನಾಮ್ನೋ ಮೇ ಸಂಪ್ರಾಧಾವತಿ ಯಾನ್ ಅನ್ಮ್ಯೂಟ್ ಮನ್ಪೇವೆ ನಿಕ್ಲು ಮಾತೆರ್ಲವರ ಶ್ಲೋಕ ರಿಸೈಟ್ ಮನ್ಪ್ಲೆ ಬೊಕ್ಕ ನಿರ್ದಾದ ಪನ್ಪೇರು ಪಂಡ ವಿದುರ ಪನ್ಪುನೆ ಎನ್ನ ಸಂಶಯ ಪೂರ ನಾಶಾಂಡ್ ಈ ಶ್ಲೋಕ ಹರೇ ಕೃಷ್ಣ ಮಾತೆಲ್ಲ ಶ್ಲೋಕ ಪಲ್ನೆ ಅವರ ಒಟ್ಟಿಗೆ ಕೀನುಣತೆ ಮಾತೆರೆಗ್ಲ
ಅರೆ ವಿದುರ ವಿದುರ ಉವಾಚ ಉವಾಚ ಸಂಚಿನ್ನ ಸಂಚಿನ್ನಃ ಸಂಶಯೋ ಸಂಶಯೋ ಮಹ್ಯಂ ಮಹ್ಯಂ ವಾಸುಸಿನ ವಾಸುಸಿನ ವಿಭೋ ವಿಭೋ यत्रापि ಯತ್ರಾಪಿ ಭಗವನ್ಮನೋ सम्प्रदावति विदुर उवाच ವಿದುರ ಉವಾಚ संशयो ಸಂಚಿನ್ನಃ ಸಂಶಯೋ ಮಹ್ಯಂ विना ವಾಸುಸಿನ ವಿಭೋ ಯತ್ರಾಪಿ ಭಗವನ್ಮನೋ ಮೇ ಸಂಪ್ರದಾವತಿ ಉವಾಚ ಸಂಚಿನ್ನಃ ಸಂಶಯೋ ಮಹ್ಯಂ ವಾಸುಸಿನ ವಿಭೋ ಯತ್ರಾಪಿ ಭಗವನ್ ನೋ ಮೇ ಸಂಪ್ರದಾವತಿ ಚಿನ್ನ ಸಂಶಯೋ ಅಂಚದ ಮುಲ್ಪ ವಿದುರ ಇತ್ತೆ ಪಾತೆರುವರು ಪಂಡ ಅದಕ್ಕೇನ ಪ್ರಶ್ನೆ ಈಶ್ವರ ಬೊಗ್ಗ ಜೀವದ ಬಗ್ಗೆ ಐಕ್ ಆರ ಉತ್ತರನ್ ಪಂಡೇರ ಪಣ್ಣೇರ್ದು ಬೊಕ್ಕ ಇತ್ತೆ ವಿದುರ ಮೈತ್ರೇಯರಿಗೆ ರಿಪ್ಲೈ ಮನ್ಪುಡು ವಿದುರ ಉವಾಚ ಸಂಚಿನ್ನ ಸಂಶಯೋ ಮಹ್ಯಂ ತವ ಸೂಕ್ತಾಸಿ ನಾ ವಿಭೋ ಉಭಯತ್ರ ವಿಭಗವನ್ನಾಮ್ನೋ ಮೇ ಸಂಪ್ರದಾವತಿ. ವಿದುರ ಉವಾಚ ವಿದುರನು ಹೇಳಿದನು, ಸನ್ನ ಕತ್ತರಿಸಲ್ಪಟ್ಟಿತು ಸಂಶಯ ಸಂದೇಹವು, ಮಹ್ಯಂ ನನಗೆ, ತವ ನಿಮ್ಮ, ಸೂಕ್ತ ಆಸೀನ ಮನಗಾನಿಸುವ ಮಾತುಗಳ ಆಯುಧದಿಂದ, ವಿಭೋ ಸ್ವಾಮಿಯೇ, ಉಭಯತ್ರ ಅಪಿ ಭಗವಂತ ಮತ್ತು ಜೀವಿ ಇಬ್ಬರ ವಿಚಾರದಲ್ಲಿ, ಭಗವತ್ ಶಕ್ತಿಶಾಲಿಯೇ, ಮನಸ್ಸು, ಮೇ ನನ್ನ, ಸಂಪ್ರದಾವತಿ ಪರಿಪೂರ್ಣವಾಗಿ ಪ್ರವೇಶಿಸುತ್ತದೆ. ಅನುವಾದ ಅಂಚದು ವಿದುರ ಪನೊಂದುಲ್ಲೆ ಮೈತ್ರೇಯಡ ದಾದ ಪನೊಂದುಲ್ಲೆರ ವಿದುರ ಪಂಡೇರ, ಓ ಶಕ್ತಿ ಸಂಪನ್ನ ಋಷಿಯೇ, ಎನ್ನ ಪ್ರಭುವೇ, ದೇವೋತ್ತಮ ಪರಮಪುರುಷ ಬೊಕ್ಕ ಜೀವಿಲೆನ ಬಗ್ಗೆ ಎನ್ನ ಡೌಟ್ ಎಂಚಿನ ಎತ್ತಂಡ ಇತ್ತೆ ಎಂಕ ಮನವರಿಕೆ ಮನ್ಪುನ ಈರ್ನ ಪಾತೆರರ್ದು ದೂರ ಆತನ್ ಪಂಡ ಎನ್ನ ಡೌಟ್ ಎಂಚಿನೋಂಡು ಅವು ದೂರ ಆದ್ಬುಂಡು. ನಮ್ಮ ತುಯ್ಯ ಸುರುಕು ಕೇಂಡರ್ 2-3-4 ಆ ಕ್ವಶನ್ಡ್ ಈಶ್ವರನ ಬಗ್ಗೆ, ಐನ್ ಆಜಿ ಆ ಶ್ಲೋಕಡ್ ಜೀವದ ಬಗ್ಗೆ ಅಂಚದ ಐನ ಆರು ದೂರ ಮಂತಾರೆ. ಅಂಚದ ಆರು ಪನೊಂದುಲ್ಲೇರ ಎನ್ನ ಸಂದೇಹ ಈರ್ನ ಮನವರಿಕೆ ಮನ್ಪುನಂಚಿನ ಪಾತೆರಳೆಡ್ದು ದೂರ ಅಂಡ್ ಎನ್ನ ಮನಸ್ಸಿತ್ತೆ ಪರಿಪೂರ್ಣವಾದ ಐಟ್ ವ್ಯಾಪಿಸದಂಡು, ಎನ್ನ ಮನಸ್ಸಿತ್ತೆ ಕರೆಕ್ಟ್ ಆದ ಭಗವಂತನ ವಿಚಾರಡ ಪೂರ ಎಂಕ್ ಡೌಟ್ ಮಾತ ಕ್ಲಿಯರ್ ಆದ್ಬುಂಡು ಅಂತ ತೆರಿಪವ್ರ. ಅಂಚದ ಆಚಾರ್ಯರು ಈ ಭಾವಾರ್ಥ ಪಣ ಮುಲ್ಪಾರ ಅರ್ನ ಡೌಟ್ ಕ್ಲಿಯರ್ ಮಂತೊಂಟೆ ಪಣ ಐನ ಮೈತ್ರೇಯರಿಗೆ ಪಂಡದ ಕೊರಿಯರು ಆ ಸಂಶಯನ ದೂರ ಮಂತಾರೆ. ಅಂಚದ ಆಚಾರ್ಯರು ಪನ್ಪೆರ್ತೊಲೆ ನಮ್ಮ ದಾದ ಮನ್ಪೊಡು. ಕೃಷ್ಣ ವಿಜ್ಞಾನ ಇಜಿನ ಭಗವಂತ ಬೊಕ್ಕ ಜೀವಿಲೆನ ವಿಜ್ಞಾನ ಅವೇತ್ ಸೂಕ್ಷ್ಮವಾಯಿನ ಪಂಡ ವಿದುರನಂಚಿನ ವ್ಯಕ್ತಿಲ ಮಹರ್ಷಿ ಮೈತ್ರೇಯರ್ನಂಚಿನ ವ್ಯಕ್ತಿನ ಸಂದರ್ಶಿಸೋಡಾದ ಬರ್ಪುಂಡು. ತುಲೆ ನಮ ಎಂಚಿನ ಪಟಾಕ್ಲಿ ಏತು ಶ್ರೇಷ್ಠವಾಯಿನ ವ್ಯಕ್ತಿ ವಿದುರ ಪಂಡ ಸಾಮಾನ್ಯ ವ್ಯಕ್ತಿಯ ತೇರಾರೆ ಯಮರಾಜರ್ 16 ಮಹಾಜನಟಾರು ಒರಿಯೇ, 12 ಮಹಾಜನ ಉಲ್ಲೇರ 8 ಒರಿಯೇ ಅಂಚದ ಆಚಾರ್ಯರು ನಮಕ್ ಪನೊಂದುಲ್ಲೇರ್. ಕೃಷ್ಣ ವಿಜ್ಞಾನ ಇಜ್ಜಿಂಡ ಬೊಕ್ಕ ಇಜ್ಜಿಂಡ ಭಗವಂತ ಬೊಕ್ಕ ಜೀವಿಲದ ವಿಜ್ಞಾನ ಅವು ಏತ್ತು ಸೂಕ್ಷ್ಮವಾಯಿನ ಪಂಡ ವಿದುರನಂಚಿನ ವ್ಯಕ್ತಿಲ ಮಹರ್ಷಿ ಮೈತ್ರೇಯರ್ನಂಚಿನ ವ್ಯಕ್ತಿನ ಸಂದರ್ಶಿಸೋಡಾದ ಬರ್ಪುಂಡು. ಭಗವಂತ ಬೊಕ್ಕ ಜೀವಿಲೆನ ಶಾಶ್ವತ ಸಂಬಂಧನ ಬಗ್ಗೆ ಸಂದೇಹಲೆನ ಮನ ಕಲ್ಪನೆಲೆನ ಮನ್ಪುನಕ್ಲು ನಾನಾ ರೀತಿಡ್ ಸೃಷ್ಟಿಸದರು. ಆಂಡ ಭಗವಂತ ಬೊಕ್ಕ ಜೀವಿಲ ನಡುಟು ಪ್ರಭು ಬೊಕ್ಕ ಆಧೀನರ್ನ ಸಂಬಂಧ ಉಂಡು ಪನ್ಪುನೆಗ್ ಅಂತಿಮ ಸಿದ್ಧಾಂತವಾದುಂಡು. ಭಗವಂತ ಶಾಶ್ವತವಾದ್ಲ ಪ್ರಭು ಅರ ಮಾತೆರ್ನಲ್ಲ ಸ್ವಾಮಿ ಭಗವಂತ ಜೀವಿಲೋ ಶಾಶ್ವತವಾದ್ಲ ಅರೆಗ್ ಆಧೀನವಾಯ್ನ ಪಂಡ ಭಗವಂತ ಸ್ವಾಮಿ ನಮ್ಮ ಅರೆಗ ಆಧೀನ. ಪ್ರಿಡಾಮಿನೇಟೆಡ್
ಅಂಚದ ಈ ಸಂಬಂಧ ವಾಸ್ತವ ಜ್ಞಾನಗ ಕಲೆಯೊನ್ನ ಪ್ರಜ್ಞೆನ ಈ ಪ್ರಮಾಣಡ್ ಪುನರುಜ್ಜೀವನ ಗೊಳಿಸಾಡು ಪನ್ಪೇರು. ಪುನರುಜ್ಜೀವಿತಗೊಳಿಸಿಕೊಳ್ಳಬೇಕು ಪಂಡ ನಮ್ಮ ಸಂಬಂಧ ತುಲೆ ನಮಕ್ಲ ದೇವರೆಗ್ಲ ಶಾಶ್ವತ ಸಂಬಂಧ ಉಂಟು. ಅಂಚ ಚೈತನ್ಯ ಚರಿತಾಮೃತ ಪನ್ಪೇರ ಇತೆ ನಮ್ಮ ಪ್ರೇಮ ದೇವರನ ಪ್ರತಿ ಪ್ರೇಮ ಎಂಚಿನುಂಡು ಅವು ಶಾಶ್ವತವಾದ ನಮ್ಮ ಮಾತಾಡಲು ಉಂಟು ಪಂಡ ಜೀವಿನ ಸ್ವಭಾವನೆ ದೇವರನ ಪ್ರೇಮ ಸೇವೆಡೆ ಎಂಗೇಜ್ ಆಗ್ಬಿಡ್ತು ಪಂಡ ಬೇರೆ ಸನಾತನ್ ಗೋಸ್ವಾಮಿ ಚೈತನ್ಯ ಮಹಾಪ್ರಭುಡ ಪ್ರಶ್ನೆಗೆ ಏನು ಬೇರೆ ಕೆ ಆಮಿ ಕಾಯ ಮೋರ ತಾಪತ್ರಯ ಭಗವಂತ ಯಾನ್ ಏರು ಎಂಕ್ ದಾಯ ಇತ್ತು ಪ್ರಾಬ್ಲಮ್ ಬರ್ಪುಂಡು ಸಮಸ್ಯೆ ತಾಪತ್ರಯ ಐಕ್ ಚೈತನ್ಯ ಮಹಾಪ್ರಭು ಪನ್ಪೇರ ಜೀವೇರೆ ಸ್ವರೂಪ ಹೋಯ ನಿತ್ಯೇರ್ ಕೃಷ್ಣದಾಸ ಜೀವನ ನಿಜವಾಯಿನ ಸ್ವರೂಪ ಇಂಚಿನ ಪಂಡ ದೇವರನ ಸೇವೆ ಮನ್ಪುನ ಇನ್ನು ನಮ್ಮ ಮರತು ಬಿಡ್ತ ನಮ್ಮ ಏರು ನಮಿತೆ ಅನಾಥ ತುಲೆ ಏರು ಭಾಗವತ ಪನ್ಪುಂಡು ಏರು ದೇವರನ ಬಗ್ಗೆ ತಿರಿಯೊಂದರೆ ಅಕ್ಲು ಸನಾತಾಪರಿಗೆ ಏರು ದೇವರನ ಬಗ್ಗೆ ತಿರಿಯೊಂಜರಿ ಮನುಷ್ಯ ಜನ್ಮೇಡ ಅಕ್ಲು ಅನಾಥಾಪೇರು ದೇವರನ ಬಗ್ಗೆ ತೆರಿಯುಜರಿ ಅಕ್ಲ ಅನಾಥ ಅಕ್ಲಿಗೆ ಏರ್ಲ ಇಜ್ಜಿ ತುಲೆ ಬಾಕಿ ದೇತ ಸಂಬಂಧ ಉಂಡು ಅವು ಸೈನಾಗ ಮುಗಿದು ಪೋಪು ಅಕ್ಲೆ ಇಂಚಿನ ತಾತ್ಕಾಲಿಕ ಸಂಬಂಧಡೆ ದುವಾದೊಡ್ಪೇರು ಅಂಡ ಅಕ್ಲೆ ನೆಕ್ಸ್ಟ್ದ ಗೊತ್ತುಜ್ಜಿ ಅಂಡ ಏರು ದೇವರನ ವಿಚಾರನ ತೆರಿಯೋನ್ ಬೇರೆ ಅಕ್ಲೆ ದೇವರನೊಟ್ಟಿಗೆ ಪಿರ ಸಂಬಂಧನ ಸ್ಥಾಪನೆ ಮನ್ಪೇರು ತುಲೆ ಈ ಸಂಬಂಧದ ವಾಸ್ತವ ಜ್ಞಾನಗ ಕಲೆಯನ್ನ ಪ್ರಜ್ಞೆನ ಈ ಪ್ರಮಾಣದ ಪುನರುಜ್ಜೀವಿತಗೊಳಿಸೋಡು ನಮ್ಮ ದೇವರನೊಟ್ಟಿಗೆ ಈ ಮನುಷ್ಯ ಜನ್ಮದ ಸಂಬಂಧನ ಸ್ಥಾಪನೆ ಮಾಡ್ಬಿಟ್ಟು ಆ್ಯಕ್ಚುಲಿ ದೇವರನ ಸಂಬಂಧ ಉಂಡು ಅಣ್ಣ ನಮ್ಮ ಸಂಬಂಧ ಕಟ್ಟಾತು ದೇವರನ ಕನೆಕ್ಷನ್ ಯಾಪಲ ನಮ್ಮೊಟ್ಟಿಗೆ ಉಂಡು ಐಕೋಸ್ಕರನೇ ಭಗವಂತ ನಮ್ಮ ಆಧ್ಯಾತ್ಮಿಕ ಜಗತ್ತರದು ಬಣ್ಣಗ ನಮ್ಮೊಟ್ಟಿಗೆ ಪರಮಾತ್ಮ ಅದು ಬರ್ಪೇರು ಅರೆಗೆ ದಾಯ ಬರೋಡು ಪಣ ಅರ್ನ ಸಂಬಂಧ ಏರ್ನಿರ್ದಿಲ್ಲ ಕಟ್ಟಾಪುಜಿ ಅಣ್ಣ ನಮ್ಮ ಸಂಬಂಧ ಕಟ್ಟಾತು ಐಕೋಸ್ಕರ ನಮ್ಮ ರೀಎಸ್ಟಾಬ್ಲಿಷ್ ಮನ್ಪೊಡಿದೇನು ಪನ್ಪು ನಾವು ಎಂಚ ಸಾಧ್ಯ ದೇವರನ ಬಗ್ಗೆ ಕೇನುನೆ ನಮ್ಮ ಜಾಗೃತಾಪನ ಪ್ರೇಮ ಸ್ವಾಭಾವಿಕವಾಯಿನ ಓ ಜಾಗೃತಾಪನ ಶ್ರವಣಾದಿ ಶುದ್ಧ ಚಿತ್ತ ಕರಯೇ ಉದಯ ಅಂದು ಚೈತನ್ಯ ಚರಿತಾಮ ನಮ್ಮ ದೇವರನ ಬಗ್ಗೆ ಕೇನು ನೆಡ್ದು ದೇವರನ ನಾಮ ಜಪ ಮನ್ಪು ನೆಡ್ದು ಆ ದೇವರನೊಟ್ಟಿಗೆ ಇತ್ತನ ಶಾಶ್ವತ ಸಂಬಂಧ ಪಿರ ಜಾಗೃತಾಪನ ಅಂಚೆ ಭಗವಂತಗ ನೆಕ್ಸ್ಟ್ ಪನ್ಪೇರು ಆಚಾರ್ಯರ್ ನಮಕ್ ಭಗವಂತಗ ಸಲ್ಲಿಸವನ ಭಕ್ತಿ ಸೇವೆ ಅಂಚಿನ ಪುನರುಜ್ಜೀವನದ ಪ್ರಕ್ರಿಯೆಯಾದುಂಡು ಅವು ಸಂಬಂಧ ಸ್ಥಾಪನೆ ಮನ್ಪೇರು ಒಂಜಿ ಪ್ರಕ್ರಿಯೆ ಪ್ರೋಸೆಸ್ ಅಚ್ಚದು ಮಹರ್ಷಿ ಮೈತ್ರೇಯರ್ನಂಚಿನ ಪ್ರಮಾಣದ ಸ್ಪಷ್ಟವಾದ ತೆರಿಯೋನ್ನೆರ್ದು ವಾಸ್ತವ ಜ್ಞಾನದ ನೆಲೆಯಾವಲಿ ಐತ ಮೂಲಕ ವಿಚಲಿತ ಮನಸ್ಸನ್ನು ಉನ್ನತಿದ ಪತಟ್ ಸ್ಥಿರ ಮನ್ಪೊಲಿ ನಮ್ಮ ಮನಸ್ಸು ಭಯಂಕರ ವಿಚಲಿತ ತುಲೆ ಕೆಲವೆರಡ ಪಣ ಮನಸ್ಸದ ಸ್ಥಿತಿ ಎಂಚೊಪ್ಪನ ಪನೆರಾಪಿ ಕೆಲವರಿಗೆ ಹೊರ ಭಯಂಕರ ಭಕ್ತಿ ಬರ್ಪುಂಡು ದೇವೇಡ ಶ್ರದ್ಧೆ ಓಕೆ ಇಂಚಿನಲ್ಲ ಪ್ರಾಬ್ಲಮ್ ಆಂಡು ದೇವೇಡಲೆ ಜೇಡಲ ಶ್ರದ್ಧೆ ಇಚ್ಚಿ ಯಾನೆ ಏರ್ಲೈನಲ್ಲ ಮುಚ್ಚಿ ಅಂಚಲಾಪನ ಮನಸ್ಸು ನಮ್ಮ ಸ್ಟೇಬಲ್ ಹತ್ತು ಮನಸ್ಸದ ಸ್ಥಿತಿ ಎಂಚಲಂದು ವಾದ ಬಿಟ್ಟು ಕೆಲವರ ಅಂಚನೆ ಕೆಲವರ ಪಂಡ ಕೆಲವು ಬೇತೆ ಬೇತೆ ದೇವತೆನ ಹಾಕ್ಲಿ ಓಕೆ ಒಂತೆ ಒಂಜಿ 2 ತಿಂಗಳು ಗುಂಬೋ ಬೇತೆ ದೇವತೆನ ಪೂಜೆ ಮಂತೊಂದಿತ್ತಾರೆ 2 ತಿಂಗಳು ಮುತ್ತ ನೆರ್ದು ದಾಲ ಪ್ರಯೋಜನ ಎಂಜಿ ಈತು ಹೋಮ ಈತು ಯಾನ ಪೂಜೆ ಮಂತೆ ಈತು ಹಣ್ಣುಕಾಯಿ ಕೊರಿಯ ದಾಲ ಒಂದಿಜ್ಜಿ ನಾನು ನೆಕ್ಸ್ಟ್ ಬೇತೆ ಚೇಂಜ್ ಮನ್ಪು ನಾನು ಅಂಚಾದ ಬಿಡ್ತಾರೆ ಅಂಚಾದ ಇಂದು ಈ ಮನಸ್ಸು ವಿಚಲಿತ ಆಪಣ ನಾನು ದೇವರನ ವಿಷಯ ತೆರಿಯೋನ್ನೇರ್ದಾವ ಅಂಚ ನಮ್ಮ ಡೌಟ್ ಕ್ಲಿಯರ್ ಮಂತ ಶಾಸ್ತ್ರದ ಜ್ಞಾನಡ್ ನಮ್ಮ ನೆಲೆ ಆವಡು ವಾಸ್ತವವಾಯಿನ ಜ್ಞಾನಡ್ ನೆಲೆ ಆನಗ ಆ ಮನಸ್ಸು ವಿಚಲಿತ ಮನಸ್ಸನ್ನ ಉನ್ನತಿದ ಪತಟ್ ನಮ್ಮ ಸ್ಥಿರ ಮನ್ಪೋಲಿ ನೆಕ್ಸ್ಟ್ ಮೈತ್ರೇಯ ವಿದುರ ಪನ್ಪೆರ್ತುಲೆ ಶ್ಲೋಕ 14 ಸಾದ್ವೇತದ್ವ್ಯಾಹೃತಂ ವಿದ್ವನ್ನ ನ ಆತ್ಮ ಮಯಾಯ ನಂ ಹರೇ ಅಭ್ಯಪಾರ್ಥಂ ನಿರ್ಮೂಲಂ ವಿಶ್ವಮೂಲಂ ನ ಯತ್ಬಹಿ ಸಾದ್ವೇತದ್ವ್ಯಾಹೃತಂ ವಿದ್ವನ್ ನ ಆತ್ಮ ಮಯಾ ಅಯನಂ ಹರೇ ಅಭಾತಿ ಅಪರ್ತಂ ನಿರ್ಮೂಲಂ ವಿಶ್ವಮೂಲಂ
ನ ಯದ್ಬಹಿ ಸಾದ್ವೈತವ್ಯಹೃತಂ ವಿದ್ವನ್ ನ ಆತ್ಮಾ ಮಯಾ ಅಯನಂ ಹರೇ ಹಭಾತಿ ಅಪಾರ್ಥಂ ನಿರ್ಮೂಲಂ ವಿಶ್ವಮೂಲಂ ನ ಯದ್ಬಹಿ. ಹರೇ ಕೃಷ್ಣ. ಎನ್ ಮಾತೆರೆಲ್ಲ ಅನ್ಮ್ಯೂಟ್ ಮನ್ಪೆ ಅವರ ಮಾತೆಲ್ಲ ನಮ್ಮ ಒಟ್ಟಿಗೆ ಶ್ಲೋಕ ರಿಸೈಡ್ ಮನ್ಪುಗವೆ. ಅಂದ ಮಾತಾಜಿ ಊರುಡ ಅಂಚೆನೆ ಪೂರ ಭೂತ ಪ್ರೇತ ಅಂಚಿನ ಮತ್ತು ಪೂಜೆನೆ ಮನ್ಪನು ಗಣಕುಳುನೆ ಅಂಚ. ಹರೇ ಕೃಷ್ಣ. ನಿರ್ಮೂಲಂ ವಿಶ್ವಮೂಲಂ ನಯದ್ಬಹಿ ವೇದಾದ್ವ್ಯಾಹೃತಂ ವಿದ್ವನ್ ಸಾದ್ವೇತವ್ಯಾಹೃತಂ ವಿದ್ವನ್ ನ ಆತ್ಮಾ ಮಯಾ ಅಯನಂ ಹರೇ ಅಭಾತಿ ಅಪರ್ತಂ ನಿರ್ಮೂಲಂ ವಿಶ್ವಮೂಲಂ ನ ಯದ್ಬಹಿ. ಸಾಧು ಸಾಕಷ್ಟು ಉತ್ತಮವಾಗಿದೆ ಏತದ್ ಈ ಎಲ್ಲ ವಿವರಣೆಯು ವ್ಯಾಹೃತಂ ಹೀಗೆ ಹೇಳಲಾದುದು ವಿದ್ವಾನ್ ವಿದ್ವಾಂಸರೇ ನ ಇಲ್ಲ ಆತ್ಮ ಆತ್ಮನ ಮಾಯಾ ಶಕ್ತಿಯ ಅಯನಂ ಚಲನೆಯು ತುಲೆ ಅಯಣ ಅಯನ ಪಂಡ ಚಲನೆ ಜರ್ನಿಯಿಂದಲ ಪನ್ಪೆ ರಾಮಾಯಣಂ ಹರೇ ಹರೇ ದೇವೋತ್ತಮ ಪುರುಷನ ಅಭಾತಿ ತೋರುತ್ತದೆ ಅಪಾರ್ಥಂ ಅರ್ಥವಿಲ್ಲದ ನಿರ್ಮೂಲಂ ತಲಹಾದಿ ಇಲ್ಲದ ವಿಶ್ವಮೂಲಂ ಪರಮನ ಮೂಲವಾದ ನ ಇಲ್ಲ ಯತ್ ಯಾವುದು ಬಹಿ ಹೊರಭಾಗದ ಅಜದ ವಿದುರ ಮೈತ್ರಿಯನ್ಲೆತ್ ಪನೊಂದುಲೆರ ಓ ವಿದ್ವಾಂಸರಾಯನ ಋಷಿಯೇ ತಮ್ಮ ವಿವರಣೆ ಅದೆಷ್ಟು ಉತ್ತಮವಾಗಿರಬೇಕೋ ಅಷ್ಟು ಉತ್ತಮವಾಗಿದೆ ಪಂಡ ಇರ್ನ ವಿವರಣೆ ಪಂಡ ಇರ ತೆರಿಪಾಯರ ಅವು ಏತ್ತು ಉತ್ತಮವಾದು ಕೂಡ ಆತು ಉತ್ತಮವಾದುಂಡು ಬದ್ಧಾತ್ಮದ ವಿಚಲತೆಗೆ ಭಗವಂತನ ಬಹಿರಂಗ ಶಕ್ತಿದ ಚಲನೆ ಅತ್ತಂದೆ ಬೇತೆವುಲ ತಲಹಾದಿಲ ಇಜ್ಜಿ ಪಣ ಅಂಚಾಯರೆ ಪಣ ನಮಕ್ ಭ್ರಮಕ್ಕೆ ಬರರೆ ಮೈನ್ ಕಾರಣ ಬಹಿರಂಗ ಶಕ್ತಿ. ಈ ಬಹಿರಂಗ ಶಕ್ತಿ ಇರ್ದಾವರ ನಮಕ್ ಓಲ ಗೊತ್ತಾಪುಜಿ ಪಡ ಈ ಜಗತ್ತಡ ಮೂಜಿ ಗುಣ ಉಂಡು ಭಗವಂತನ ಆ ಗುಣ ತೋಜ್ಜಿದುಲೆ ನಮ್ಮ ಕಣ್ಣೆಡ್ದು ತುಯರ ಸಾಧ್ಯ ಇಜ್ಜಿ ಆ ಗುಣ ಸೂಕ್ಷ್ಮವಾಯಿನ ಇತ ನಮ್ಮ ಮನಸ್ಸನ ಬುದ್ಧಿನ ಅಹಂಕಾರನ್ ನಮ್ಮ ಎಂಚ ತುಯರ ಸಾಧ್ಯ ಇಜ್ಜ ಈ ಮೂಜಿ ಗುಣ ಅಲ್ಲ ನಮಕ್ ತುಯರ ಸಾಧ್ಯ ಇಜ್ಜಿ ಅಂಚದ ಅವು ಸೂಕ್ಷ್ಮವಾಯಿನ ಈ ಮೂಜಿ ಗುಣ ಇಡೀ ನಮ್ಮನ ಭ್ರಮೆ ಕನಪು ನಮ್ಮ ತುಯ್ಯ ಪಂಡ ವೇದವ್ಯಾಸರ ಧ್ಯಾನಡ್ ಪೋಪೆ ಧ್ಯಾನಡ್ ಪೋದಾನಾಗ ಪಣ ಆರ್ ಭಾಗವತನ ರಚನೆಗೆ ದುಂಬು ಪಣ ಆರ ಈ ಭಗವಂತನೊಟ್ಟಿಗೆ ಮಾಯಾಶಕ್ತಿಲ್ಲ ತುಪ್ಪೆ ಒಂದು ಭಕ್ತಿಯೋಗೇನ ಮನಸಿ ಸಮ್ಯಕ್ ಪ್ರಣಹಿತೆ ಅಮಲೆ ಅಪಶ್ಯತ್ ಪುರುಷಂ ಪೂರ್ಣಂ ಮಾಯಂ ಚ ಯದಪಾಶ್ರಯಂ ಮಾಯದೊಟ್ಟಿಗೆ ತುಪ್ಪೆರ್ ಅಂಚದು ಬಹಿರಂಗ ಶಕ್ತಿದಾವರ ನಮ್ಮ ಮಾತೆಲ್ಲ ಭ್ರಮೆಟುಲೆ ಭೌತಿಕ ಜಗತ್ತು ಯಯಾ ಸಮ್ಮೋಹಿತ ಜೀವ ಮಾತಲ ಮೋಹಡುನ್ ಆತ್ಮಾಣಂ ತ್ರಿಗುಣಾತ್ಮಕಂ ಈ ಆತ್ಮ ಇಂಚಿನೊಂಡಿ ಮೂಜಿ ಗುಣ ಹಿಡಿದು ಪರ್ಯಾಯನ ಪರೋಪಿ ಮನುತೇನರ್ಥಂ ತತ್ಕೃತಂ ಚಾಪಿ ಪದ್ಯತೆ ಆತ್ಮ ಈ ಮೂಜಿ ಗುಣಕ್ಕೆ ಪರೆಯಾದಿತ್ತಲ್ಲ ಅವು ಇತ್ತೆ ಎಂಚೆ ಎನ್ನೋಣಿಗೆ ಭೌತಿಕ ಜಗತ್ತು ಬತ್ತದ ಯಾನೊಂಜಿ ಭೌತಿಕ ಉತ್ಪತ್ತಿ ಪಂಡದೇನು ನಾನು ಭೌತಿಕ ಉತ್ಪತ್ತಿ ಇಂದು ತಾತ್ಕಾಲಿಕವನ್ನ ಅಂಚೆನೆ ಹೆಚ್ಚಿನಾಗಲು ತುಲೆ ಜೀವನನೇ ಹಾಲ್ ಮನ್ಪೇರು ಒಂಜೇ ಜೀವನ ಮಜ ಮನ್ಪ್ಲೆ ಸೈತನ ಪೂರ ಮುಗೀನ್ ಒನ್ ಲೈಫ್ ಟೈಮ್ ಎಂಜಾಯ್ ಇಟ್ ಅಂಚೆ ಪನ್ಪೆ ಒಂಜೇ ಜೀವನ ಮಜ ಮನ್ಪ್ಲೆ ಬೊಕ ಸೈತನ ಪೂರ ಮುಗೀನ್ ದಾಲ ಇಜ್
ಅವು ಹಿಡ್ದಪ್ಪನಂಚ ಮಾಯಾಶಕ್ತಿ. ಥಿಂಕಿಂಗ್ ಹಿಮ್ಸೆಲ್ಫ್ ಆಸ್ ಎ ಮೆಟೀರಿಯಲ್ ಪ್ರಾಡಕ್ಟ್. ನಮ್ಮ ಹೆಂಚಿನ ಭೌತಿಕ ಉತ್ಪತ್ತಿ ಪಂಡದು ಯೋಚನೆ ಮನ್ಪ ಅಂಚ ನಮ್ಮ ಭೌತಿಕ ಉತ್ಪತ್ತಿ ಅತ್ತು ನಮ್ಮ ಮಾಯದ ಕಾರಣ ನಮಗೆ ಇಂಚಪನೆ ನಮ್ಮ ನೆಕ್ ಪೂರ ಪರ್ಯಾಯನಕ್ಲು ಆತ್ಮ ದಿವ್ಯವಾಯಿನ ಭಗವಂತ ಪನ್ಪೇರು ಭಗವದ್ಗೀತೆ ಅಡ್ಲ ಆತ್ಮಗ ಪುಟ್ಟು ಪನ್ಪುನ ಇಜ್ಜಿ ಸಾವು ಪನ್ಪುನ ಇಜ್ಜಿ ಅವು ದುಂಬು ಪುಟ್ಟುದಲ್ನ ಇಜ್ಜಿ ಇತ್ತ ಪುಟ್ಟುದು ಬರ್ಪುಲ್ನ ಇಜ್ಜಿ ನನ್ನ ದುಂಬುಗು ಪುಟ್ಟುಲ್ನ ಇಜ್ಜಿ ಅವು ನಿತ್ಯವಾಯಿನ ಶಾಶ್ವತವಾಯಿನ ಪುರಾತನವಾಯಿನ ಜನ್ಮರಹಿತವಾಯಿನ ನಿತ್ಯವಾಯಿನ ದೇಹನ ಕೇರ್ಂದಲ ಆತ್ಮ ಸೈಪುಜಿ ನ ಹನ್ಯತೆ ಹನ್ಯಮಾನೇ ಶರೀರೆ ದೇಹ ನೇರಲ್ಲ ನಾಶ ಮನ್ಪೊಲಿಗೆ ಅಣ ಆತ್ಮ ನೇರ್ಲ ನಾಶ ಮನ್ಪೆರ ಆಪುಜಿ ಅಂಚದ ಈ ಮಾಯದ ಕಾರಣ ನಮಕಿಂಚಿನ ಒಂಜಿ ಭ್ರಮೆ ಬರ್ಪು ಯಾನು ಭೌತಿಕ ಉತ್ಪತ್ತಿ ಒಂಜೇ ಜೀವನ ಅಂಚದ ಕೃಷ್ಣಲ ಭಗವದ್ಗೀತದ ಅರ್ಜುನಗ ಐನೇ ಪನ್ಪುನೆ ನತ್ವೇಹಂ ಜಾತು ನಾಶನಂ ನತ್ವಂ ನೇಮೆ ಜನಾಧಿಪ ನ ಚೈವನ ಭವಿಷ್ಯಾಮ ಸರ್ವೇ ವಯಂ ಮತಪರ. ಅರ್ಜುನ ಈ ಫಸ್ಟ್ ಮಂಡ್ಯರ್ದು ದೆತ್ತು ಪಾಡ್ಲ ಒಂಜೇ ಲೈಫ್ ಉನ್ ಅಂಚಿನ ಟೈಮ್ ಇಜ್ಜಂಡು ಯಾನ್ ಇಜ್ಜಂಡು ಈ ಇಜ್ಜಂಡು ಮುಲ್ಪ ಇತ್ತು ಸೇರ್ನ ರಾಜರು ಮೆಕ್ಲೆ ಏರ್ಲ ಇಜ್ಜರ್ ಪನ್ಪುನ ಟೈಮೇ ಇಜ್ಜಂಡು ನಮ್ಮ ಮಾತೆರ್ಲ ಉಲ್ಲ ವಾಸ್ತವಾದ ಬಹುವಚನ ಯೂಸ್ ಮಂತು ಪನ್ಪೇರು ಕೃಷ್ಣ. ನಮ್ಮ ದುಂಬುಲ ಇತ್ತ ಇತ್ತೆಲ್ಲ ಉಲ್ಲ ನನ್ನ ದುಂಬುಗಳೊಪ್ಪ ನಮ್ಮ ಇಜ್ಜ ಪಂಡದು ಯಾಪಲ ಆಪುಜಿ ಅಂಚದು ಕೃಷ್ಣ ನಮಗೆ ಭಗವದ್ಗೀತೆಡ್ಲ ಇದೆನ್ ತಿರಿಪಾವ್ರ ಅಂಚದು ಮುಲ್ಪ ವಿದುರ ಪನೊಂದುಲೇರು ಓ ವಿದ್ವಾಂಸರಾಯನ ಋಷಿಯೇ ಈರ್ನ ವಿವರಣೆ ಅವು ಏತ್ತು ಉತ್ತಮವಾದುಪ್ಪೊಡೋ ಆತು ಉತ್ತಮವಾದಿತ್ತುಂಡು ಉತ್ತಮವಾದುಂಡು ಅಂಚದ್ ಬದ್ಧಾತ್ಮನ ವಿಚಲತೆಗೆ ಭಗವಂತನ ಬಹಿರಂಗ ಶಕ್ತಿದ ಚಲನೆ ಇಜ್ಜಂದೆ ಬೇತೆವುಳ ತಲಹಾದಿಲ ಇಜ್ಜಿ ಆ ಮಾಯಾಶಕ್ತಿ ಇರ್ದವರ ನಮ್ಮ ಮಾತ ಭ್ರಮೆಗೆ ಬೋರ್ಬ ಅಂಚದ ನೆಕ್ಸ್ಟ್ ಮುಲ್ಪ ಆಚಾರ್ಯರು ಭಾರಿ ಪೊರ್ಲೋಡ್ ತೆರಿಪಾವ್ರೆ ಪ್ರಭುಪಾದರು ನಮಕ್ ಭಾವಾರ್ಥಳು ತುಲೆ ಭಗವಂತನೊಟ್ಟಿಗೆ ಒಂಜಾಪುನ ಜೀವಿದ ನಿಯಮ ಬಾಹಿರ ಆಸೆನೆ ಪೂರಾ ರೀತಿಡ್ಲ ಸಕಲ ಐಕ ಅಭಿವ್ಯಕ್ತಿಗೆ ಮೂಲ ಕಾರಣವಾದುಂಡು. ಅನ್ಯಥಾ ಭಗವಂತ ಆರ್ನ ಲೀಲೆಗಳ ಅಂಚಿನ ಅಭಿವ್ಯಕ್ತಿನ ಸೃಷ್ಟಿಸೋಡಾದೆ ಇಜ್ಜಿ ಆಂಡ ಬದ್ಧಾತ್ಮ ಭಗವಂತನ ಬಹಿರಂಗ ಶಕ್ತಿದ ವಶ ಆದ ಹೈಕ ಜೀವನ ಸುಮಾರು ದೌರ್ಭಾಗ್ಯದ ಘಟನೆಯದ್ದು ಪೊಕ್ಕಡೆ ತೊಂದರೆನ ಅನುಭವಿಸೊಂದುಲ್ಲೇರು ಅಂಚದ ಭಗವಂತ ಬಹಿರಂಗ ಶಕ್ತಿಯಾಯನ ಮಾಯನ ಆಳೊಂದುಲ್ಲೇರು ಪಣ ಮಾಯೆ ಭಗವಂತನ ಕಂಟ್ರೋಲ್ ಉಂಡು ಆಂಡಲ ಅವೇ ಮಾಯೆ ಹೈಕ ಸ್ಥಿತಿಡ್ ಜೀವಿನ ಆಳುಂಡು ಪಣ ತುಲೆ ಎಂಚ ಮುಲ್ಪ ಪನೊಂದುಲ್ಲೇರು ಆಚಾರ್ಯರು ಭಗವಂತ ಮಾಯನ್ ಕಂಟ್ರೋಲ್ ಮನ್ಪೇರು ಮಾಯೆ ನಮನ್ ಕಂಟ್ರೋಲ್ ಮನ್ಪೇರು ಪಣ ಡೈರೆಕ್ಟ್ ಆದ ಭಗವಂತ ನಮನ್ ಟಚ್ ಮನ್ಪುಜಿ ಭಗವಂತ ಮಾಯನ್ ಕಂಟ್ರೋಲ್ ಮನ್ಪೇರು ಮಾಯೆ ನಮನ್ ಕಂಟ್ರೋಲ್ ಮನ್ಪು ತುಲೆ ಒಂಜಿ ಶಕ್ತಿಮಾನ್ ಉಪ್ಪೇರು ಶಕ್ತಿಮಂತನ ಶಕ್ತಿ ಉಪ್ಪುಂಡು ಆ ಶಕ್ತಿ ಬೊಕ್ಕೊಂಜಿ ವಸ್ತುನ ಕಂಟ್ರೋಲ್ ಮನ್ಪು ಅಂಚೆನೆ ನಮ್ಮನ್ನ ಈ ಮಾಯಾ ಶಕ್ತಿ ಕಂಟ್ರೋಲ್ ಮನ್ಪು ನಮಗೆ ಗೊತ್ತಾಪುಜಿ ನಮ್ಮ ಎಂಚ ಪೂರ ತನಾತೆಗೆ ಆಪುನು ನೆನ್ವ ಈ ಜಗತ್ತು ಪೂರ ಕಂಟ್ರೋಲ್ಡ್ ಭಗವಂತನ ಕಂಟ್ರೋಲ್ಡ್ ಉಂಡು ಬೇತೆ ಬೇತೆ ಶಕ್ತಿ ಹಿಡ್ದು ಪರಶ್ಯ ಶಕ್ತಿರ್ ವಿವಿಧೈವ ಶ್ರೂಯತೆ ಸ್ವಭಾವಕಿ ಜ್ಞಾನ ಬಲಕ್ರಿಯ ಚ ಶ್ವೇತಾಶ್ವತರ ಉಪನಿಷತ್ತರ ಪನ್ಪೆ ಶ್ವೇತಾಶ್ವತರ ಋಷಿ ಎಂಚ ಭಗವಂತ ಅರ್ನ ಶಕ್ತಿ ಹಿಡ್ದು ಪ್ರತಿಯೊಂಜೆಲ್ಲ ಕಂಟ್ರೋಲ್ ಮನ್ಪೇರ್ ಅಂಚದ ಭಗವಂತ ಆಲುನ ಸ್ಥಾನನ ಏರುಣ ಜೀವಿ ವ್ಯರ್ಥ ಪ್ರಯತ್ನನೇ ಆಯನ ಹೈಕ ಬಂಧನಗ ಕಾರಣವಾದುಂಡು ಆಯ ಪೊಕ್ಕಡೆ ಪ್ರಯತ್ನ ಮಂತೊಂದು ಪಣೆ ಆನೆ ಈ ಜಗತ್ತಡ ಮಾಲಿಕೆ ಆವಡು ಸ್ವಾಮಿ ಆವಡು ಏತು ಟೈಮ್ ಆವಲಿ ನಮ್ಮ ಏತು ಟೈಮು ಈತ ವಾನರ್ ಆವಲಿ ಏತು ಟೈಮು ಪ್ರೆಸಿಡೆಂಟ್ ಆವಲಿ ಹೂವೇ ಆವಲಿ ಪ್ರೈಮ್ ಮಿನಿಸ್ಟರ್ ಆವಲಿ ಪೂರ ಒಂತೆ ಟೈಮು ತಾತ್ಕಾಲಿಕವಾಯಿನ ಒಂಜಿ ದಿನ ಆ ಪೊಸಿಷನ್ ನಮ್ಮ ತಿರ್ತು ಜಪ್ಪು ಅಂದು ಮಾತಾಜಿ ಹರೇ ಕೃಷ್ಣವೇ ದೇವೇರು ಅಂಚದೆ ಭಗವಂತ ಈ ಮಾಯಾಶಕ್ತಿನ ಕಂಟ್ರೋಲ್ ಮಾಡ್ತು ಪಣ ಮಾಯ ಪೊಕ್ಕಡೆ ಉಪದ್ರ ಕೊರ್ಪುಜಿ ಪಂಡ ಆಯ್ತ ತುಲೆ ಮಾಯಾಶಕ್ತಿಗೆ ದುರ್ಗೆ ಈ ಭೌತಿಕ ಪಂಡ ಭಗವಂತ ಶಿವಡ ಪನ್ಪೇರ್ ಕಂಟ್ರೋಲ್ ಮನ್ಪೇರೆ ಅಂಚದು ಶಿವ ಪಾರ್ವತಿಗೆ ಪನ್ಪೇರ್ ಪಾರ್ವತಿ ದುರ್ಗಾದೇವಿ ನೆಕ್ ಆದೇಶ ಕೊರ್ಪೇರ್ ಅಂಚ ದುರ್ಗಾದೇವಿಗೆ
पण अरे दुर्गे अंद पुदर ಏಕೆ पण ದುರ್ಗಾ पण ಕೋಟೆ ಈ ಭೌತಿಕ ಜಗತ್ತು ಕೊಡೊಂಜಿ ಪುದರುಂಡು ದೇವಿ ಧಾಮ ಅಂಚದ ದೇವಿ ಧಾಮ ಅಂತ ಪಂತಾರೆ ಅಂಚದ ಈ ದುರ್ಗಾದೇವಿ ಇದನ್ನು ಮನ್ಪೇರ್ ಕಂಟ್ರೋಲ್ ಮನ್ಪೇರ್ ಮಾಯಾಶಕ್ತಿ ಲೈಕ್ ಭಗವದ್ಗೀತೆ ಕೃಷ್ಣ ಪನ್ಪೇರ್ ಎನ್ನ ಮಾಯಾಶಕ್ತಿನ ಕ್ರಾಸ್ ಮನ್ಪುನ ಮಸ್ತ್ ಭಂಗ ಉಂಡು 7ನೇ ಅಧ್ಯಾಯ ಭಗವದ್ಗೀತೆದ 14ನೇ ಶ್ಲೋಕಡ್ ಪನ್ಪೇರ್ ಭಗವಂತ ಗುಣತ ವರ್ಣನೆ ಮನ್ಪೇರ್ ಐದು ಬುಕ್ ಪನ್ಪೇರ್ ದೈವಿ ಹೇಷಾ ಗುಣಮಯಿ ಮಮ ಮಾಯಾ ದುರತ್ಯಯ ಮಾಮೇವ ಯೇ ಪ್ರಪದ್ಯಂತೆ ಮಾಯಾಂ ಏತಾಂ ತರಂತಿತೆ. ಹೇ ಅರ್ಜುನ, ಎನ್ನ ಮಾಯಾಶಕ್ತಿ ದೈವಿ ಹೇಷ ಗುಣಮಯಿ, ಎನ್ನ ದೈವಿ ಶಕ್ತಿ ಮಾಯಾಶಕ್ತಿ ಮಮ ಮಾಯ ಅಂತ ಪನ್ಪೇರು. ಮಮ ಮಾಯ ಪಣ್ಣ ಭಗವಂತ ಪನ್ನೊಂದುಲ್ಲ ಎನ್ನ ಮಾಯ ಮಮ ಮಾಯ ಪಣ್ಣ ದುರತ್ಯಯ ದುರತ್ಯಯ ಪಣ್ಣ ಅಂಡ ಪಣ್ಣ ಇದು ಪಿದೈ ಬರ ವೆರಿ ಡಿಫಿಕಲ್ಟ್ ಟು ಕಮ್ ಔಟ್ ಅಂಚದ ಐದು ಪಿದೈ ಬರ್ಪುನ ಮಸ್ತ್ ಭಂಗ ಮಾಯಾಶಕ್ತಿ ಇರುತ್ತೆ. ಅಣ್ಣ ಏರು ಎಂಕ್ ಶರಣಾಗತಿ ಪೆರ್ತುಲೆ ನಮ್ಮ ದೇವರಿಗೆ ಶರಣಾಗತಿ ಅಣ್ಣ ಮಾಯಾಶಕ್ತಿ ನಮಕ್ ದಾಲ ಮನ್ಪಿಜ್ ಮಾಮೇವ ಯೇ ಪ್ರಪದ್ಯಂತೆ ಮಾಯಾಮೇ ತಾಂ ತರಂತಿದೆ. ಆರೆ ಏರು ಎಂಕ್ ಶರಣಾಗತಿ ಆಪೇರು ಅಕ್ಲಿ ಈ ಮಾಯಾಶಕ್ತಿನ ಸುಲಭವಾದ ಕ್ರಾಸ್ ಮಂತ್ ಪಿದೈ ಬರ್ಪೇರನ್ ಭಗವಂತ ಪಂಪೇರ್. ಪಣ ಮಾಯಾಶಕ್ತಿನ ಕ್ರಾಸ್ ಮಂತ್ಪುನ ಮಸ್ತ್ ಭಂಗ ಅಣ್ಣ ನಮ್ಮ ದೇವರಿಗೆ ಶರಣಾಗತಿ ಅಣ್ಣ ನಮ್ಮ ಸುಲಭವಾದ ಪಿದೈ ಬರಲಿ ಇಜಿನ ಬರ್ರೇನೆ ಅಪ್ಪುಜಿ ಮಾಯಾಶಕ್ತಿ ಅಂಚದ ಮಾಯದ ಕಾರಣ ನಮ್ಮ ಮಾತೆಲ್ಲ ಭ್ರಮೆಟು ಲೇತೆ ನಮಗೆ ಗೊತ್ತಾಪುಜಿ ದಾಯ ನಮಗೆ ಗೊತ್ತಾಪುಜಿ ನಮ್ಮ ಏರು ದಾನೆ ದಾದ ಪಂಡದು ಇದನ್ನು ಕೃಷ್ಣ ಭಗವದ್ಗೀತೆ ಪನ್ಪೇರು ತುಲೆ ಈ ಮಾಯಾಶಕ್ತಿದ ಕಾರಣ ನಮಗೆ ದಾಲ ಗೊತ್ತಾವಂದು ಈಚೆಗೆ ನಮ್ಮ ಏರು ನಮ್ಮ ಒಲ್ಪರ್ದು ಬೈದ ನಮ್ಮ ಒಲ್ಪ ಉಪ್ಪೋಡಾಯನಕ್ಲು ಇದನ್ನು ಭಗವದ್ಗೀತೆ 7ನೇ ಅಧ್ಯಾಯ ವಿಶೇಷವಾದ ಕೃಷ್ಣ ತೆರಿಪ ಅವರು ಜ್ಞಾನ ಪಣ ನಿಜವಾದ ಆದ್ಯದ ಪುದರೆ ನಾಲೆಜ್ ಆಫ್ ದ ಆಬ್ಸಲ್ಯೂಟ್. ಆ ಭಗವಂತನ ನಾಲೆಜ್ ಕಾರ್ಪೊರೇಟ್ 16ನೇ ಶ್ಲೋಕ ಭಗವಂತ ಪನ್ಪೇರ್ 16ನೇ ಶ್ಲೋಕಡ್ ಭಗವಂತ ಪನೇರೆ ಸ್ಟಾರ್ಟ್ ಮಾಡ್ಪೇರ್. ಪಣ ಭಗವಂತ ಈ ಮಾಯಾ ಗುಣಟ್ ಪರ್ಪುಜರ್ ಅಂಡ ಆ ಪೂರ ಭಗವಂತನ ಕಂಟ್ರೋಲ್ಡ್ ಉಂಡು ಪನ್ಪೇರ್ ತುಲೆ 13 ಶ್ಲೋಕಡ್ ಪನ್ನೊಂದುಲೇರ್ ಮುಲ್ಪ ಇಂಗ್ಲೀಷಿಡೆ ಉಂಡು ಏನ್ ಜಸ್ಟ್ ಓದುಡು ತುಳುಟ್ ಪನ್ಪೆ ತುಲೆ ಈ ಮಾಯಾಶಕ್ತಿ ಇರ್ದ ಭಗವಂತ ದಾದ ಪನ್ನೊಂದುಲೇರ್ ಡಿಲ್ಯೂಡೆಡ್ ಬೈ ದ 3 ಮೋಡ್ಸ್ ಗುಡ್ನೆಸ್ ಪ್ಯಾಷನ್ ಇಗ್ನೋರೆನ್ಸ್. ಗುಡ್ನೆಸ್ ಪಂಡ ಸತ್ವಗುಣ, ಪ್ಯಾಷನ್ ಪಂಡ ರಜೋಗುಣ, ಇಗ್ನೋರೆನ್ಸ್ ಪಂಡ ತಮೋಗುಣ. ದ ಹೋಲ್ ವರ್ಲ್ಡ್ ಡಸ್ ನಾಟ್ ನೋ ಮೀ. ಇಡೀ ಜಗತ್ ಏನಂತ ತಿರಿಯೊಂದೇ ಉಂಡಿಗೆ ದಾಯಪಣ್ಣ ಈ ಮೂಜಿ ಗುಣದ ಕಾರಣ ಡಿಲ್ಯೂಡೆಡ್ ಪಣ ಈ ಮೂಜಿ ಗುಣಟ್ಟು ಭ್ರಮಿತಾದ ಭ್ರಮೆಕ್ ಬೂರ್ದು ಇಡೀ ಜಗತ್ತು ಏನನ್ನು ತಿರಿಯೊಂದೇ ಉಂಡು ಅಂತ ಭಗವಂತ ಪನೊಂದುಲೆ. ಡಿಲ್ಯೂಡೆಡ್ ಬೈ ದ 3 ಮೋಡ್ಸ್ ದ ಹೋಲ್ ವರ್ಲ್ಡ್ ಡಸ್ ನಾಟ್ ನೋ ಮೀ. ಮೂಜಿ ಗುಣಟ್ಟು ಇಡೀ ಜಗತ್ತು ಭ್ರಮೆಕ್ ಬೂರ್ದು ಏನಂತ ತಿರಿಯೋನೆಂದು ನಮ್ಮ ಮಾತ್ರ ಹತ್ತು ದೇವತೆ ನಕಲು ಲೇರಿ ಮೂಜಿ ಗುಣಟ್ಟು ಅಚ್ಚದ ಅಕ್ಲೇಗ್ಲ ಭ್ರಮೆ ಬರ್ಪು ನಮ್ಮ ನೆಟ್ ತುಪ್ಪ ಭಾಗವತಡ್ 10ನೇ ಸ್ಕಂದದ 14ನೇ ಅಧ್ಯಾಯ ಬ್ರಹ್ಮ ವಿಮೋಹನ ಲೀಲಾ ಅಂದ್ ಪಣ ಕೃಷ್ಣ ಎಲ್ಲಿಯ ಬಾಲೆ ಅದ ಪಣ ಒಂಜಿ ಅಗಾಸುರ ಪಣ ಮಲ್ಲ ಸರ್ಪಾವು ಪಣ ಇಡೀ ಪೂರೆಲ್ಲ ನಿಂಗು ಪಾಡ ಪರ್ವತದಾತು ಮಲ್ಲಗೆ ಅಂಚದ ಐನ್ ಕೃಷ್ಣ ಕೆರ್ಪೇರ್. ಕೃಷ್ಣ ಕೆರ್ದಾನ ಕೆಲವು ದೇವತೆ ನಕಲ್ ತೂದು ಪನ್ಪೇರಿ ಅವು ಬಾಲೆ ಎತ್ತವು ಅವು ದೇವರು ಸಾಕ್ಷಾತ್ ವಿಷ್ಣುನ್ ಯಾಕೆ ಬ್ರಹ್ಮಾಜಿ ಪನ್ಪೇರಿ ಏನ ಭಗವಂತ ವಿಷ್ಣುನ ಬಗ್ಗೆ ಹೆಂಗೆ ಗೊತ್ತು ಜಾ ಅವು ವಿಷ್ಣು ಅತ್ತವು ಬಾಲೆ ಅಂದ್ ಅಂಚದ್ ಟೆಸ್ಟ್ ಮನ್ಪೇರೆ ಪೋಪೇರ್ ಅವು ವಿಷ್ಣು ಅಂದ ಅಂದ್ ಅಂಚದ ಆರ್ಲ ಭ್ರಮೆಕ್ ಬೂರ್ಪೆ ಅಂಚದ ಬ್ರಹ್ಮಾಜಿ ಕಂಡದ ಕೊನುಪುನ ಬಾಲೆ ಗೋಪ ಬಾಲ ಕಿರಣ್ ಪೆತ್ತನ್ ಕಂಜಿನ್ ಪೂರ ಬ್ರಹ್ಮಲೋಕಡ್ ದಿಂಗ ದಿಪ್ಪೆ ಅಣ್ಣ ಭಗವಂತ ಬೊಕಾರೆ ಗೊತ್ತಾಪನು ಬೊಕಾರ ಬತ್ತು ಪ್ರಾರ್ಥನೆ ಮನ್ಪೇರೆ ಕ್ಷಮೆಕ್ ಏನ್ ಬೇರೆ ಭಗವಂತ ಏನ ತಪ್ಪ ಅಣ್ಣ ಅಂಚದ್ ಭಾಗವತ ಸ್ಟಾರ್ಟಿಂಗ್ ಡೆ ಪನ್ಪಡು ಮುಹ್ಯಂತಿ ಯತ್ ಸೂರಯ ದೇವಿ ದೇವತೆ ಮಲ್ಲ ಮಲ್ಲ ಋಷಿ ಮುನ್ನಕ್ಲ ದೇವರನ ವಿಚಾರ ಭ್ರಮಿಕ್ ಬೂರ್ಬೇರಿ ದೇವರ ಏರು ಪಡೆದ ಅಕ್ಲೇಗ್ಲ ತೆರಿಯೋನೆ ರಾಪುಜಿ ನಮ್ಮ ಸಾಮಾನ್ಯ ವ್ಯಕ್ತಿ ನಮ್ಮ ಇಂಚ ತೆರಿಯೋಣೆ ಈ ಮೂಜಿ ಗುಣ ನಮ್ಮನ್ನು ಭ್ರಮಿಕ್ ಪಾಡು ಮುಲ್ಪ ಸ್ಪಷ್ಟವಾದ ಭಗವಂತ ನಮಗ್ ಪನೊಂದುಲ್ಲ. ಓಕೆ ಪನ್ಪಕ್ ಅವೇ ಮಾತಾಜಿ ನೆಕ್ಸ್ಟ್ ಪನ್ಪೇರ್ ಹೂ ಐ ಆಮ್ ಅಬೌವ್ ದ
ಮೋಡ್ಸ್ ಆ್ಯಂಡ್ ಇನ್ಎಕ್ಸಾಸ್ಟಿಬಲ್ ಅಂಡ್ ಭಗವಂತ ಈ ಮೂಜಿ ಗುಣಟ್ ಪರ್ಪುಜರ್ ಆರ ಈ ಮೂಜಿ ಗುಣಕ್ಕೆ ಪರೆ ಆದುಲ್ಲೆ ಅಂಚ ನೆಕ್ಸ್ಟ್ ಆರೆ ಪನ್ಪನೆ ತುಲೆ ದ ಡಿವೈನ್ ಎನರ್ಜಿ ಆಫ್ ಮೈಂಡ್ ಕನ್ಸಿಸ್ಟಿಂಗ್ ಆಫ್ 3 modes of material nature is difficult to overcome. ಈ ಭೌತಿಕ ಜಗತ್ತಡು ಮೂಜಿ ಗುಣ ಉಂಡು ಈ ಮೂಜಿ ಗುಣದ ಪಿದೈ ಬರ್ಪುನ ಮಸ್ತ್ ಬಂಗ ಡಿಫಿಕಲ್ಟ್ ಟು ಓವರ್ಕಮ್ ಅಂಡ ಏರ್ ಭಗವಂತಗ ಶರಣಾಗತಿ ಅಪೆರ್ತುಲೆ ಭಗವಂತ ಪನ್ನೊಂದುಲೇರ ಬಟ್ ದೋಸ್ ಹೂ ಹ್ಯಾವ್ ಸರೆಂಡರ್ಡ್ ಅನ್ ಟು ಮೀ ಕ್ಯಾನ್ ಈಸಿಲಿ ಕ್ರಾಸ್ ಬಿಯಾಂಡ್ ಇಟ್ ಅಂಡ್ ಏರ್ ಭಗವಂತಗೆ ಶರಣಾಗತಿ ಆಪಿರ ಅಕ್ಲು ಸುಲಭವಾದ ಈ ಮೂಜಿ ಗುಣನ ಪಿದೈ ಬರ್ಪೆ ಕೃಷ್ಣ ಭಗವದ್ಗೀತೆಲ್ಲ ಪನ್ಪೇರ್ ಅಂಚದ್ ಮುಲ್ಪ ನಮಗ್ ಪನ್ಪೇರ್ ಭಗವಂತ ಬಹಿರಂಗ ಶಕ್ತಿ ಆಯ್ನ ಮಾಯನ ಆಲುವೇರ್ ಕಂಟ್ರೋಲ್ ಮನ್ಪೇರ್ ಅಂಡ್ ಅವೇ ಮಾಯೆ ಹೈಕ ಸ್ಥಿತಿಡ್ ಜೀವಿಲೇನ್ ಕಂಟ್ರೋಲ್ ಮನ್ಪುಣು ಭಗವಂತ ಆಲುನ ಸ್ಥಾನನ ಏರುನ ಜೀವಿ ವ್ಯರ್ಥ ಪ್ರಯತ್ನನೇ ಐತ ಹೈಕ ಬಂಧನ ಕಾರಣ ಆದು ಬಿಡ್ಪುಣು ಅಂಚ ನಮ್ಮ ದೇವೇರ ಆವಡು ಅವು ಆವಡು ಯಾನ್ ಕಂಟ್ರೋಲ್ ಆವಡು ನಮ್ಮ ವ್ಯರ್ಥ ಪ್ರಯತ್ನ ಅವು ಯಾಪಲ ಸಾಧ್ಯ ಇಜ್ಜಿ ತುಲೆ ಪ್ರಭುಪಾದ್ ಪನ್ಪೇರು ಡಾಗ್ ಈಸ್ ಡಾಗ್ ಗಾಡ್ ಈಸ್ ಗಾಡ್ ನಾಯಿ ಯಾಪಲ ನಾಯಿಯೇ ದೇವೇರಿ ಯಾಪಲ ದೇವೇರೆ ದೇವೇರ್ ನಾಯಿ ಆಯರಾಪುಜಿ ನಾಯಿ ಯಾಪಲ ದೇವೇರ ಆಯರಾಪುಜಿ ಆಚಾರ್ಯರು ನಮಗೆ ಪನ್ಪೇರು ಅಂಚ ದೇವೇರನ ಪೊಸಿಷನ್ಗೆ ಏರೆಗಳ ಪೋಯರಾಪುಜಿ ದೇವೇರ ಆದೇ ಉಪ್ಪೇರು ಅಂಚದ್ ನಮ್ಮ ಜೀವ ಆದೇವ್ ಪಂಚದ್ ಭಗವಂತನೊಟ್ಟಿಗೆ ಒಂಜಾಪುನ ಬದ್ಧಾತ್ಮದ ಪ್ರಯತ್ನನೇ ಮಾಯದ ಕಟ್ಟ ಕಡೆದ ಬಲೆ ಪಂಡ ನಮ್ಮ ಬಲೆಟ್ ಬೂರ್ದು ಬಿಡ್ಪ ಅವು ಬಲೆಕ್ಕೆ ಕಾರಣ ಆದ್ ಬಿಡ್ಪಣ ಅಂಚ ನೆಕ್ಸ್ಟ್ ಮೈತ್ರಿಯ ಪಣದೊಲ್ಲೆರೆ ಶ್ಲೋಕ 17 ಯಶ್ಚ ಮೂಢತವೋ ಲೋಕೆ ಯಶ್ಚ ಬುದ್ಧೇ ಪರಂ ಗತಾ ತೌ ಭೋ ಸುಖಮೇಧೇತೆ ಕಿಶ್ಯತ್ಯಾಂತರಿಕ್ತೋ ಜನ ಯಶ್ಚ ಮೂಢಾತವೋ ಲೋಕೆ ಯಶ್ಚ ಬುದ್ಧೇ ಪರಂ ಗತಾ ತೌ ಭೋ ಸುಖಮೇಧೇತೆ ಕಿಶ್ಯತ್ಯಂತರಿತೋ ಭಜನ ಏನು ಶ್ಲೋಕ ಬೊಕ್ಕ ಮಾತಾಡಲ್ಲ ಪನ್ಪವೆ ಬಾರಿ ಪೂರ್ವದ ಶ್ಲೋಕ ವಿದುರ ಮೈತ್ರೇಯರ ಪನೊಂದುಲೇರ ದಾದ ಪನೊಂದುಲೇರ ಯಾವನೊಬ್ಬನು ಕೂಡ ಮೂಢತಮ ಮೂರ್ಖರಲ್ಲಿ ಅತಿ ಕೀಳಾದವನು ಮೂರ್ಖರನ್ನಿಟ್ಟು ಮಸ್ತ್ ತೀರ್ತದ ಲೋಕೆ ಜಗತ್ತಿನಲ್ಲಿ ಮತ್ತು ಯಾವನಿದ್ದಾನೆ ಬುದ್ಧಿಶಕ್ತಿಯ ಪರಂ ದಿವ್ಯವನ್ನು ಗತ ಹೊಂದಿದವನು ತೌ ಅವರು ಉಭೌ ಇಬ್ಬರು ಸುಖವನ್ನು ಏಧೇತೆ ಅನುಭೋಗಿಸು ಕ್ಲಿಶ್ಯತಿ ಕ್ಲೇಶ ಪಡುತ್ತಾರೆ ಆಂತರಿತ ನಡುವೆ ಇರುವ ಜನ ವ್ಯಕ್ತಿಗಳು ಅಂಚದ ವಿದುರ ಪನೊಂದುಲೆ ಮೈತ್ರೇಡ ಮಸ್ತ್ ತೀರ್ಥ ಮಟ್ಟದ ಮೂಢೆರ್ ಬೊಕ್ಕ ಪೂರಾ ಬುದ್ಧಿನ ಮೀರ್ನ ಅಲೌಕಿಕೆರ್ ರಡ್ಡು ಜನಲ ಸುಖನ್ ಅನುಭವಿಸವೆರು ಆಂಡಲ ಈ ಇರುವೆರ್ನ ನಡುಟ ವ್ಯಕ್ತಿಲು ಹೈಕ ಸಂಕಟರ್ದು ಬಲಲೊಂದು ಪೆರ್ದು ಭಾರಿ ఆయన ಕಾನ್ಫಿಡೆನ್ಷಿಯಲ್ అయిన ವಿಷಯ ತುಲೆ ಈ ಜಗತ್ತಡ್ ಸುಖವಾದುಪ್ಪುನೆ ರಡ್ಡು ಜನ ಅಂತ ಒಂಜಿ ಮಸ್ತ್ ಮೂಡೇರು ತುಲೆ ಅಕ್ಕಲ್ ಭೌತಿಕ ನೆಟ್ಟೆ ಎಂಜಾಯ್ ಮಂತು ಉಡ್ಪೇರು ಅಕ್ಲಿಗೆ ಈ ದೇವರಂದು ಈ ಜಗಳ ಮಜಾನೆ ಒಟ್ರಸಿ ಮಜಾ ಏನು ಮುಲ್ಪ ವಿದುರ ಪನ್ಪುನೆ ಒಂಜಿ ಮಸ್ತ್ ತೀರ್ಥ ಮಾತ್ರ ಮಸ್ತ್ ಲೋವೆಸ್ಟ್ ಎಮಂಗ್ ಮ್ಯಾನ್ ಕೈಂಡ್ ಮನುಷ್ಯರ ನೆಟ್ಟು ಮಸ್ತ್ ತೀರ್ಥದ ಮೂಡೇರು ಅಂಚಿನಕ್ಲು ಬೊಕ್ಕ ಪೂರಾ ಬುದ್ಧಿನ ಮೀರ್ನ ಪಂಡ ಹೈಯರ್ ಸ್ಟೇಜ್ ಪಂಡ ಉತ್ತಮಾಧಿಕಾರಿನ ಪನೋಲಿ ಪಂಡ ಆಧ್ಯಾತ್ಮಿಕ ಸ್ಥಿತಿಡ್ ಮಸ್ತ್ ಮಿತ್ತದ ಸ್ಥಾನ ಉಪ್ಪುನಕ್ಲು ಪಂಡ ಕನಿಷ್ಠಾಧಿಕಾರಿಲತ್ತು ಮಧ್ಯಮಾಧಿಕಾರಿಲತ್ತು ಉತ್ತಮಾಧಿಕಾರಿ ಐಕ್ ಮುಲ್ಪ ಪನೊಂದುಲೆರು ಪೂರಾ ಬುದ್ಧಿನ ಮೀರ್ನ ಅಲೌಕಿಕ ರಡ್ಡು ಜನ ಸುಖನ್ ಅನುಭವಿಸವೆ ರಡ್ಡು ಜನ ಸುಖಟ್ ಉಪ್ಪೇರು ಅಂಡ ನಡುಟೇರು ಉಪ್ಪೇರು ಅಕಲ್ ಮಾತ್ರ ಪ್ರಾಬ್ಲಮ್ ಉಂಡ ತಿಕ್ಕದ ಬೋರ್ ಅಕಲ್ ಮಾತ್ರ ಮುಲ್ಪ ಕಷ್ಟ ಅಂಚಿಲ ಪೋಯರ ಒಂದೆ ಇಂಚಿಲ ಪೋಯರ ಒಂದೆ ಅಕಲ್ ಸಂಕಷ್ಟ ಹಿಡ್ದು ಬಲಲೊಂದು ಉಪ್ಪೇರು ವಿದುರ ಪನೊಂದುಲೆ ಎಡ ಮೈತ್ರಿ ಎಡ ಆಂಡ
ಈ ಇರುವೇರ್ನ ನಡುತ್ತ ವ್ಯಕ್ತಿ ಹೈಕ ಸಂಕಷ್ಟದ ಬಲಲೊಂದು ಉಪ್ಪೇರು ಅಂಚದ ಆಚಾರ್ಯರು ಇದೇನು ಭಾವಾರ್ಥ ತೆರಿಪಾವೆ ತುಲೆ ಮಸ್ತ್ ತೀರ್ಥದ ಮಠದ ಮೂಡೇರು ಲೌಕಿಕ ಕ್ಲೇಶಲೇನು ತೆರಿಯಾಯ ಅಕ್ಲಿಗೆ ಭೌತಿಕ ದುಃಖ ಪಂಡೆ ಇಂಚಿನಂದು ಗೊತ್ತಿಚ್ಚಿ ತುಲೆ ಅಕ್ಲಿಗೆ ಪುಟ್ಟುನ ಸೈಪುನ ಸೀಕ್ ಬರ್ಪುನ ಪ್ರಾಯ ಆಪುನಂದು ನಮ್ಮ ಜೀವನದ ದುಃಖ ಅಕ್ಲೆ ಗೊತ್ತುಜಿ ಪ್ರಭುಪಾದ್ ಪನ್ಪೇರು ಮಸ್ತ್ ತೀರ್ಥದ ಮೂಡೇರು ಲೌಕಿಕ ಕ್ಲೇಶಲೇನು ಅಕ್ಲು ತೆರಿಯೊಂದು ಜರ್ ಅಕ್ಲು ಸಂತಸಡ್ದು ಅಕ್ಲ ಜೀವನನ ಕಲೆಯೊಂದು ಬೇರೆ ಎಂಜಾಯ್ಮೆಂಟು ಮಜಾ ಮಂತೊಂದು ಜೀವನ ಒಪ್ಪನೆ ಪರೊಂದು ಪಿಕ್ಚರ್ಗೆ ಪೋಂದು ಪೂರ ಎಂಜಾಯ್ಮೆಂಟ್ ದಪ್ಪಣ ಭೌತಿಕ ಎಂಜಾಯ್ಮೆಂಟ್ ದಪ್ಪಣ ಅಕ್ಲಿಗೆ ದುಃಖ ಪಂಡ ಇಂಚ ಅಂದು ಗೊತ್ತೇ ಆಪುಜಿ ಮಜಾ ಮನ್ಪುನ ಒಟ್ರಾಸಿ ಮಜಾ ಮನ್ಪುನ ಅತ್ತಂದೆ ಬದುಕದ ಕ್ಲೇಶದ ಬಗ್ಗೆ ಜಿಜ್ಞಾಸೆಲ್ಲ ನಡಪೌಜರು ನಮ್ಮ ಜೀವನ ದುಃಖ ಎಂಚಿನ ಐಕ್ ಕಾರಣ ಎಂಚಿನ ಇಲ್ಲ ನಾಡುಜರ ಐತ ಬಗ್ಗೆ ಜಿಜ್ಞಾಸೆನೇ ಇಜ್ಜಕಲ್ಲ ಅಂಚಿನ ವ್ಯಕ್ತಿನಕ್ಲು ಸರಿಸುಮಾರು ಪ್ರಾಣಿದ ಮಟ್ಟಡುಪ್ಪುನಕ್ಲು ತಿನ್ಪುನ ಜೆಪ್ಪುನ ಮೈಥುನ ಒಕ್ಕ ರಕ್ಷಣೆ ಮನ್ಪುಣ ಈತ್ಯಾಕ್ಲೆ ಗೊತ್ತು ಕಾಸು ಕಮಾವನಾತೆ ಐತಾಮೇಕಾಕ್ಲು ಯೋಚನೆ ಮನ್ಪುಜಾರ ಅಂಚಿನಕ್ಲೇನು ಪ್ರಾಣಿ ಅಂತ ಪನ್ಪೇರು ಹಿತೋಪದೇಶದ ಬರ್ಪುಣು ಆಹಾರ ನಿದ್ರಾ ಭಯಮೈಥುನಂಚ ಸಾಮಾನ್ಯ ಏತತ್ ಪಶುಭಿ ಸಮಾನ ಖಾಲಿ ಏರು ತಿನ್ಪುನ ಜೆಪ್ಪುನ ಮೈಥುನ ಮನ್ಪುನ ರಕ್ಷಣೆ ಮನ್ಪುನ ಸ್ಲೀಪಿಂಗ್ ಮೇಟಿಂಗ್ ಡಿಫೆಂಡಿಂಗ್ ಅಂಚದ ಈ ನಾಲ್ ಈಟಿಂಗ್ ಸ್ಲೀಪಿಂಗ್ ಮೇಟಿಂಗ್ ಡಿಫೆಂಡಿಂಗ್ ನಾಳೆ ನೇರು ಖಾಲಿ ಮನ್ಪೇರು ಅಕ್ಲೆ ಪ್ರಾಣಿಲು ಒಂದು ಈತೋಪದೇಶ ಪಂತೇರು ಅಂಚದ ಅಕ್ಲೆ ಉತ್ತಮರ್ನ ಕಣ್ಣಿಗೆ ಸದಾ ಬದುಕದ ದುಸ್ಥಿತಿಡು ಉಪ್ಪುನ ಅಕ್ಲು ಕಂಡಲ್ ತೋಜಿಂಡಲ್ಲ ಪಣ ಅಕ್ಲು ಮಸ್ತ್ ತೀರ್ಥದ ಅಕ್ಲು ಇತ್ತನಲ್ಲ ಅಕ್ಲ್ ಹೈಕ ಸಂಕಟದ ಅರಿವೇ ಇಜ್ಜನ್ನಕ್ಲ ಅದು ಉಪ್ಪೇರು ಅಕ್ಲೆ ಭೌತಿಕ ಅಂದು ಇಂಚಿನ ಪಂಡ ದುಃಖ ಪಂಡ ಇಂಚಿನಲ್ಲ ಗೊತ್ತಿಜ್ಜಿ ಅಂಚದ ಸುಖತ ಮಟ್ಟಡ್ ಪಂಜಿದ ಬದುಕನ ಕೀಲಾದ ಪನೋಲಿ ಅಂಚ ಪಂಜಿದ ಮಟ್ಟ ಮಸ್ತ್ ಕೀಲಾಯ್ಡ ಅಂಚನ ತುಲೆ ಆ ಕತೆ ನಮ್ಮ ತುಪ್ಪ ಇಂದ್ರಗ ವರ ಶಾಪ ಬರ್ತು ಶಾಪ ಬತ್ತದ ಆರ್ ಪಂಜಾದ ಬಿಡ್ಪೇರು ಪಂಜಾದ ಬಿಡ್ದು ಆರು ಇಂಚಿನ ತುಲೆ ಎತ್ತು ಭ್ರಮೆಕ್ ಬುರ್ಬೇರು ಪಂಡ ಆರು ಮರತೆ ಬಿಡ್ಪೇರಿಗೆ ಆರು ಏರು ಆದಿತ್ಯರು ಪಂಡದು ಇಂದ್ರಗೊಂಜಿ ಶಾಪ ಬರ್ಪಣೆ ಒವ್ವ ಋಷಿ ಶಾಪ ಕೊರ್ಪುನೆ ಅಂಚದ ಆರು ವರ ಪಂಜಾದ ಬಿಡ್ಪೇರು ಪಂಜಾದ ಬಿಡ್ದು ಭೂಲೋಕಡ್ ಉಪ್ಪೇರು ಪಂಡ ಬ್ರಹ್ಮಾಜಿಗೆ ಟೆನ್ಷನ್ ಆಪುಂಡು ಪಂಡ ಇಂದ್ರ ಇತ್ತಂಡ ಪೂಲ ದೇವತೆ ನಕ್ಲ ಪೂರ ಸಮಾಲ್ವೇರು ಇಂದ್ರ ದೇವತೆ ನಕ್ಲ ರಾಜ ಅಂಚದ ಬ್ರಹ್ಮಾಜಿ ಬರ್ಪೇರು ಮೇರೇನು ತುಯ್ಯರೆ ಬೇರೆ ಪಂಜಿದ ಜೀವನ ಭಾರಿ ಖುಷಿ ಆದುಲ್ಲರಿಗೆ ಪಂಡ ಇದು ಬರ್ರೇನೆ ರೆಡಿ ಇಜ್ಜಿ ಇಂದು ಬ್ರಹ್ಮ ಬತ್ತು ಪನ್ಪೇರೆ ಇಂದ್ರ ಈ ದಾದ ಮಂತೊಂದುಲ್ಲ ಅವಳು ಇಂದು ಸ್ವರ್ಗಡಿ ಏರ್ಲ ಇಜ್ಜಿ ಆಳು ನಕ್ಲಿ ಬಲ ಅಂದಿತ್ತೆ ಇಜ್ಜಿ ಯಾನ್ ಬರ್ಪುಜಿಂದು ಯಾನ್ ಬತ್ತನೇನ ಬೊಡಿತಿ ಜೋಕ್ಲೇನೆ ಅಂದಾದ ಅನ್ಪುಣೆ ಮುಲ್ಪ ಪಣ ಆತ ಆಸಕ್ತಿ ತುಲೆ ನಮ್ಮ ಭೌತಿಕ ಪಾಲೆಗೆ ಪುರ್ಣ ಇಂದ್ರನ ಕತೆ ನಮ್ಮ ಕತೆ ಇಂಚಿನ ಇಂದ್ರನ ಕತೆ ಅಂಚದ ಇಂದ್ರ ಈತ ಆಸಕ್ತಿ ಅದು ಬರ್ರೇನೆ ಕೇನುಜರು ಯಾನ್ ಬರ್ಪುಜಿನ್ ಯಾನ್ ಮುಲು ಖುಷಿ ಆದುಲ್ಲೆ ಯಾನ್ ಬರ್ಪುಜಿನ್ ಬೊಕ್ಕ ಲಾಸ್ಟ್ ಬ್ರಹ್ಮ ಕಿರ್ದುಲ್ ಎತ್ತೊಂದು ಪೊಪ್ಪು ಇಂದ್ರನ್ ಪಣ ಇಂದ್ರಗೆ ಇಂಚಿನ ಬರ್ಪುಣು ಬೊಕ್ಕ ನಮ್ಮ ಮಾತ ವಾಲೆಕ್ಕ ಅಂಚದ ಸುಖತ ಮಟ್ಟದ ಪಂಜಿದ ಬದುಕನ ಕೀಡಾದ ತೋಳಿ ಅವು ಆ ಅವಕಾಶ ತಿಕ್ಕನ ಪ್ರತಿ ಕ್ಷಣಡ್ಲ ಸಂಭೋಗಡ್ ತೊಡಗಡ್ ಅಸ್ತಿತ್ವಗ ನಡತನ ಹೋರಾಟಡ್ ಕಠಿಣ ಶ್ರಮ ವಹಿಸದ ಕೆಸರದ ತಾನಡೆ ಬದುಕುನೇನ ಕಲೆಯೋಡಾದ ಬರ್ಪುಣ್ ಪಣ ಅವು ಕೆಸರು ಬೊರ್ಚಂದನ ಜಾಗೆಡೆ ಉಪ್ಪುನೆ ಪಣ ಐಕವು ಮಸ್ತ್ ಎಂಜಾಯ್ಮೆಂಟ್ ಅಂಚೆನೆ ಹೈಕ ಅಸ್ತಿತ್ವದ ಸಂಕಟದ ತಿಳುವಳಿಕೆ ಇಜ್ಜಂದನ ಲೈಂಗಿಕ ಜೀವನಡ್ ಬೊಕ್ಕ ಕಠಿಣ ಶ್ರಮಡ್ ಸುಖ ಮನ್ಪುನ ಮನುಜರು ಅತಿ ತೀರ್ಥದ ಮಟ್ಟದ ಮೂಡೆರಾದುಪ್ಪೇರು ಅಕ್ಲು ಮಸ್ತ್ ತೀರ್ಥದ ಮಟ್ಟದ ಮೂಡೇರು ಅಂತ ಪನ್ಪೇರು ಏರ್ಪನ್ ಒಂದುಲ್ಲನೆ ಆಚಾರ್ಯ ನಮಗ್ ತೆರಿಪಾ ಒಂದುಲ್ಲ ಪಣ ವಿದುರ ಇದೇನು ಪನ್ಪುನ ಅಂಜದ್ ಮೆಕ್ಲೆಗೆ ಆಪುಣ ಎಂಜಾಯ್ಮೆಂಟ್ ಅಂದ್ ನೆಕ್ಸ್ಟ್ ದಾಕ್ಲೆಗೆ ದಾಲ ಗೊತ್ತುಜ್ಜಿ ನೆಕ್ಸ್ಟ್ ಏತ್ ಬಂಗ ಬರಡು ಅಪ್ಪಗಲ ಅಕ್ಲೆಗೆ ಸಂಕಟದ ತಿಳುವಳಿಕೆ ಇಜ್ಜಂದನೆ ಅಕ್ಲು ಹುಸಿ ಸುಖನ ಕಲ್ಪಿಸ ಒಂದು ಅನುಭವಿಸವರು ಪಂಡ ಅವು ಲೋವೆಸ್ಟ್ ತೀರ್ಥದ ಸುಖ ಮಸ್ತ್ ಲೋವೆಸ್ಟ್ ಆಯ್ನ ಸುಖ ಅಂಚದ ಮುಕ್ತೆರಾಯನ ಬೊಕ್ಕ ಬುದ್ಧಿನ ಮೀರ್ನ ಅಲೌಕಿಕ ಸ್ಥಿತಿ ಉಪ್ಪುನ ನನೊಂಜಿ ವರ್ಗದ ಮನುಜರು
ನಿಜಕ್ಲ ಅಕ್ಲು ಸುಖಿಯಾದ ಉಪ್ಪೇರು ಪಣ ಇಂದು ಏರಕ್ ಪನ್ಪನೆ ಪಣ ಪರಮಹಂಸ ಸ್ಟೇಜಿಗೆ ಎತ್ತನಕ್ಲೆ ತುಲೆ ಮುಲ್ಪ ಸ್ಪಷ್ಟವಾದ ಆಚಾರ್ಯರ್ ಪನೊಂದುಲೇರು ಅಕ್ಲೇನು ಪರಮಹಂಸರು ಪಂಡದ ಲೆಪ್ಪೇರು ಆಂಡ ಪಂಜಿ ನಾಯ್ದಂಚೆ ಇಜ್ಜಂದೆ ಅಂಚಿನ ಪರಮಹಂಸರ್ನ ಮಟ್ಟಡ್ಲ ಇಜ್ಜಂದನ ವ್ಯಕ್ತಿನಕ್ಲು ಹೈಕ ಸಂಕಟಲೇನು ಅನುಭವಿಸ್ಯಾರ ಪಂಡ ಒಂಜಿನದ ಈ ಮಸ್ತ್ ತೀರ್ಥದ ಮೂಢರ್ಲ ಸುಖನ ಅನುಭವಿಸ್ಯಾರ ಬೊಕ್ಕೊಂಜಿ ಶ್ರೇಷ್ಠ ಪಣ ಪರಹಂಸ ಸ್ಟೇಜಿಗೆ ಎತ್ತನಕ್ಲ ಸುಖನ ಅನುಭವಿಸ್ಯಾರ ಆಂಡ ನಡು ಟುಪ್ಪುನಕ್ಲಿ ಇತ್ತ ನಮ್ಮ ಮಾತ ನಡು ಟುಪ್ಪುನಕ್ಲಿ ನಮ್ಮ ಮಿಡಲ್ ಸ್ಟೇಜ್ ಇಡುಲ್ಲ ಅಂಚದ್ ನಮ್ಮ ಸಂಕಷ್ಟನ ಅನುಭವಿಸೋದಿಲ್ಲ ನಮ್ಮ ಮಿತ್ತಲೆಜ್ಜ ತೀರ್ಥಲೆಜ್ಜ ನಮ್ಮ ನಡುಟುಲ್ಲ ನಮಕ್ ಅರ್ಧ ವಿಷಯ ಭೌತಿಕಡ್ಲೊಲ್ಲ ನಮ್ಮ ಆಧ್ಯಾತ್ಮಿಕಡ್ಲೊಲ್ಲ ಅಚ್ಚ ನಮ್ಮ ಆ ಸ್ಟೇಜ್ ಎತ್ತಿಗ ಆ ಸ್ಟೇಜ್ ಎತ್ತನ ನಮಕ್ ಆಧ್ಯಾತ್ಮಿಕ ಆನಂದ ಆತುಂಡಾಪು ಬೊಕ್ಕ ನಮಕ್ ಈ ನೆಟ್ಟು ಓಲಂದು ಉಪ್ಪುಜಿ ಬೊಕ್ಕ ನಮಕ್ ದುಃಖನೇ ಆಪುಜಿ ಐಕೆ ಕೃಷ್ಣ ಭಗವದ್ಗೀತಾಡ್ ಪನ್ಪೆರ್ತುಲೆ ಒಂಜಿ ಶ್ಲೋಕಡ್ ಎತ್ಪಂಡ 14ನೇ ಅಧ್ಯಾಯದ 20ನೇ ಶ್ಲೋಕಡ್ ಬಾರಿ ಪೋರ್ಲು ಕೃಷ್ಣ ತೆರಿಪಾವ್ಯಾರ पण ಈ ಮೂಜಿ ಗುಣ पण ಈ ಇತ ಪರಮಹಂಸರ್ ಪನ್ಪ ಅಕ್ಲಿ ಮೂಜಿ ಗುಣನ್ ಮೀರ್ ದುಪ್ಪೇರ್ ಅಕ್ಲಿ ಮೂಜಿ ಗುಣಟ್ಟ ಬರ್ಪುಜರ್ ಅಕ್ಲಿ पण ಆ ಸ್ಟೇಜ್ ಎತ್ತು ದುಪ್ಪೇರ್ ಅಕ್ಲ ಲಕ್ಷಣನೇ ಬೇತೆ ಉಪ್ಪುನ್ ಅಂಚದ ದ್ವೆ ಅಧ್ಯಾಯಡ್ ತುಲೆ ಭಗವಂತ ಪನೊಂದುಲೆ ಗುಣಾನ್ ಏತನ್ ಅತಿತ್ಯೇತ್ರಿನ್ ದೇಹಿ ದೇಹ ಸಮುದ್ಭವಾನ್ ಜನ್ಮ ಮೃತ್ಯು ಜರಾ ದುಃಖೇರ್ ವಿಮುಕ್ತೋ ಅಮೃತಮಶ್ನುತೆ तुले जीवात्मा ही मूजी गुणानी ॲप क्रॉस आहे रे आपे क्रॉस आपे तुले दादा पनोंदुले भगवंता when the embodied being is able to transcend these three modes associated with the material body म्हणजे ನಮ್ಮ ಇತ್ತ ಭೌತಿಕ ದೇಹ ಪ್ರಾಪ್ತಿ ಮಂತದ ಪಣ ನಮ್ಮೊಟ್ಟಿಗೆ ಮೂಜಿ ಗುಣತ ಸಂಗೌನ್ ಅಂಚದ ಮೂಜಿ ಗುಣತ ಪ್ರಭಾವಡುಲ್ಲ ಅಂಚದ ನಮ್ಮ ಯಾಪ ಈ ಮೂಜಿ ಗುಣನ ಕ್ರಾಸ್ ಮನ್ಪೆರೆ ಏಬಲ್ ಆದ್ ಬಿಡ್ಪ ಕ್ರಾಸ್ ಆಪ he can become free from birth death old age and their distress can enjoy nectar even in this life दादा पनोंदुले लास्ट लाइन मस्त इंपॉर्टेंट दादा पनोंदुले अक्ल क्रॉस आपेरगे वैद जन्म मृत्यु जरा बोक ಈ ಡಿಪ್ರೆಷನ್ ನಿರ್ದುಪುರ ಮುಕ್ತರಾದ ಕ್ಯಾನ್ ಎಂಜಾಯ್ ನೆಕ್ಟರ್ ಅಕ್ಲ ಅಮೃತತ್ವನ್ ಸವಿಯರ್ ಯಾಪ ಸೈತನ್ಯದ ಬೊಕ್ಕಾತ್ ಭಗವಂತ ಪನ್ನೊಂದುಲೇರೆ ಈವೆನ್ ಇನ್ ದಿಸ್ ಲೈಫ್ ಪಣೆ ಈ ಪರಮಹಂಸರುಲೇರ್ ಅಕ್ಲ ಆ ಸ್ಟೇಜ್ ಎತ್ತು ನಮ್ಮ ಅಂಚೆನ್ವ ಅವ ಸೈತನ್ಯದ ಬೊಕ್ಕನೆ ನಮ್ಮ ಎಂಜಾಯ್ ಮನ್ಪನ ಐಕೆ ತುಂಬ ಎಂಜಾಯ್ ಮನ್ಪೆರ ಆಪುಜಿ ಅಂಚದ ಅಕ್ಲಿ ಈ ಜನ್ಮಡೆ ಪಣ ಅವು ಪರಮಹಂಸರ್ನ ಸ್ಥಿತಿ ಐ ನಮಕ್ ಅರ್ಥ ಮಂತೋನೇರ ಬಂಗೊಂಡು ಅವು ಭಾಗವತಡ್ ಬರ್ಕೊಂಡು ಉದ್ಧವ ಗೀತೆ ಮೂಜಿ ಗುಣತಕ್ಲ ಬಗ್ಗೆಲ್ಲ ಪನ್ಪೇರ್ ಪಂಡ ಕನಿಷ್ಠಾಧಿಕಾರಿಯರು ಮಧ್ಯಮಾಧಿಕಾರಿ 23 ಅಧ್ಯಾಯ ಉಂಟು ಭಾಗವತಡ್ 11ನೇ ಸ್ಕಂದಡ್ ಉದ್ಧವ ಗೀತೆ ಪಂಡದು ಪಣ ಇಂಚ ಕೃಷ್ಣ ಅರ್ಜುನಗ್ ಭಗವದ್ಗೀತೆ ಪಂತೆರ ಅವೇ ತರಡ್ ಉದ್ಧವ ಗೀತೆ ಪಂತೆರ 23 ಅಧ್ಯಾಯ ಭಾರಿ ಭಯಂಕರ ಫಿಲಾಸಫಿಕಲ್ ಆಯ್ನ ವಿಷಯನ ಇಟ್ಟಿರಿ ಪಾವ ನಮ್ಮ ಓದುವ ಐತನ 3ನೇ ಸ್ಕಂದಡುಲ್ಲ 11ನೇ ಸ್ಕಂದ ಬಂದಾಗ ನಮ್ಮ ಐತ ಬಗ್ಗೆ ಡಿಸ್ಕಸ್ ಮಾಡ್ಬೋದು ಅಂಚದ ಅಂಚಿನ ವ್ಯಕ್ತಿನಕ್ಲೇನು ಪರಮಹಂಸರ ಪಂಡ ಲೆಪ್ಪೇರು ಆಂಡ ಪಂಜಿ ನಾಯಿ ದಂಚೆನೆ ಇಜ್ಜಂದನ ಇಜ್ಜಿನ ಪರಮಹಂಸರ ಮಟ್ಟಡ್ಲ ಇಜ್ಜಂದನ ವ್ಯಕ್ತಿನಕ್ಲ ಹೈಕ ಸಂಕಷ್ಟಲೇನು ಅನುಭವಿಸರು ಅಕ್ಲಿಗೆ ಪರಮ ಸತ್ಯದ ಬಗ್ಗೆ ಜಿಜ್ಞಾಸ ನಡಪುನ ಅತ್ಯವಶ್ಯಕವಾದುಪ್ಪುಂಡು ವೇದಾಂತ ಸೂತ್ರ ನಾವು ಪನ್ಪನಂತುಲೆ ಮಾತೆಲ್ಲ ನೆನಪಿದೆಯೋಡ ವೇದಾಂತ ಸೂತ್ರಡ ಒಂದು ಫಸ್ಟ್ ಶ್ಲೋಕ ಅಥತೋ ಬ್ರಹ್ಮ ಜಿಜ್ಞಾಸ ಈ ಶ್ಲೋಕ ಎಲ್ಲೇ ಶ್ಲೋಕ ಮಾತೆರೆಗಳ ನೆನಪಿದೆಯೋಲ್ಲ ಇತ ಭಗವದ್ಗೀತಾಡ ನಮ್ಮ ಬಾಕಿದಡ್ತು ಮಲ್ಲ ಶ್ಲೋಕ ಅಣ್ಣಂದು ವೇದಾಂತ ಸೂತ್ರ ಇಂಚಿನ ಪಂಡ ಅದ ಫಸ್ಟ್ ಬರ್ಪುನ ಶ್ಲೋಕ 1.1.1 ಅಥತೋ ಬ್ರಹ್ಮ ಜಿಜ್ಞಾಸ ಅಥತೋ ಪಂಡ ಇತ್ತೆ ನಾವು ಇತ್ತೆ ಪಂಡ ನಮ್ಮ ಓ ಶರೀರಡುಲ್ಲ ಮನುಷ್ಯ ಶರೀರಡುಲ್ಲ ಅಂಚದ ನಮ್ಮ ಬ್ರಹ್ಮ ಪಂಡ ಅಧ್ಯಾತ್ಮ ಮುಲ್ಪ ಬ್ರಹ್ಮ ಪಂಡ ಬೇತೆ ಬೇತೆ ಮೀನಿಂಗ್ ಉಂಟು ಬ್ರಹ್ಮ ಪಂಡ ಆತ್ಮಗಳ ಪನ್ಪೇರು ಬೊಕ್ಕ ಭಗವಂತಗಳ ಬ್ರಹ್ಮ ಪನ್ಪೇರು
ఒక సృష్టికర్త బ్రహ్మగల బ్రహ్మ పనిపేరు పಣ ಬೇತೆ ಬೇತೆ ಕಂಟೆಸ್ಟ್ಗೆ ಅನುಸಾರವಾದ ಐದು ಅರ್ಥ ಉಪ್ಪು ಐನ ಆಚಾರ್ಯರು ನಮಗೆ ಬಾರಿ ಪೊಲು ತೆರಿಪಾವರ ಜಿಜ್ಞಾಸ ಪಣ ಎನ್ಕ್ವೈರಿ ಮನ್ಪುನೆ ವಿಚಾರಣೆ ಮನ್ಪುನೆ ಅಂಚದ ವೇದಾಂತ ಸೂತ್ರ ಸ್ಟಾರ್ಟಿಂಗ್ರೆ ಪನ್ಪು ನಮಕ್ ಅತತೋ ಬ್ರಹ್ಮ ಜಿಜ್ಞಾಸ ಪಣ ನೆತ್ತ ಬಗ್ಗೆ ಕಲ್ಪರೆ ಆತೆ ಉಂಟು ತುಲೆ ಈ ಒಂಜಿ ಶ್ಲೋಕನ್ ಪತೊಂದು ನಮ್ಮ ಶ್ರೀ ಸಂಪ್ರದಾಯದ ರಾಮಾನುಜಾಚಾರ್ಯ ಓಕೆ ನಮ್ಮ ಶ್ರೀ ಸಂಪ್ರದಾಯ ನಮ್ಮ ಮಧ್ವ ಸಂಪ್ರದಾಯದ ಮಧ್ವಾಚಾರ್ಯ ಶ್ರೀ ಸಂಪ್ರದಾಯದ ರಾಮಾನುಜಾಚಾರ್ಯ ಅರೆ ಈ ಒಂಜಿ ಶ್ಲೋಕಗ ಪಂಡ ವೇದಾಂತ ಸೂತ್ರ ಶ್ರೀ ಭಾಷ್ಯನು 140 ಪೇಜಿದ ಭಾವಾರ್ಥ ಬರೀತಾರೆ ಯೋಚನೆ ಮನ್ ಒಂಜಿ ಶ್ಲೋಕನ್ ಪತೊಂದು ಪಂಡ ನೆಟ್ಟು 10 ವಿಷಯ ತೆರಿಪಾರ ಉಂಟು ಪಣ ಭಯಂಕರ ಮೀನಿಂಗ್ ಉಂಡು ಅರ್ಥಪೂರ್ಣ 140 ಪೇಜಿದ ಭಾವಾರ್ಥ ಐಕ್ 10 ವಿಷಯ ನೈಟ್ ತೆರಿಪ ರಾಮಾನುಜಾಚಾರ್ಯ ಅಂಚದ ಅತತೋ ಬ್ರಹ್ಮ ಜಿಜ್ಞಾಸ ಇತ್ತೆ ಬ್ರಹ್ಮನ ಬಗ್ಗೆ ನಮ್ಮ ಜಿಜ್ಞಾಸೆ ನಡಪೋಡು ಅಂತ ಪನ್ಪೇರು ಈ ಜಿಜ್ಞಾಸೆ ಪರಮಹಂಸ ಬೊಕ್ಕ ಇಂದ್ರಿಯ ತೃಪ್ತಿ ಬದುಕದ ನಡುಟು ಸಾಕ್ಷಾತ್ಕಾರದ ಪ್ರಶ್ನೆನ ಮರತನ ಮೂಡೆರೆಗೆ ಅವಶ್ಯಕವಾದುಂಡು ಅಂಚ ನಮ್ಮ ಸಾಕ್ಷಾತ್ಕಾರ ಮನ್ಪೆರೆಗೋಸ್ಕರ ಈ ಪ್ರಶ್ನೆನ ನಮ್ಮ ಮನ್ಪೋಡು ಅಂಚದ ಇದನ್ನ ಪನ್ಪೇರ್ ಅಂಚದ ಲಾಸ್ಟ್ ಇದನ್ನ ಆಚಾರ್ಯರ ನಮಗ್ ತೆರಿಪಾವ ಜದ ಮಸ್ತ್ ಇಂಪಾರ್ಟೆಂಟ್ ಆಯ್ನ ವಿಷಯ ಅಂಚದ ನಮಗೆ ಸ್ಪಷ್ಟವಾದ ಶಾಸ್ತ್ರ ಪನ್ಪು ನಮ್ಮ ಜಿಜ್ಞಾಸೆ ಮನ್ಪೋಡು ನಮ್ಮ ಏರು ನಮ್ಮ ಉಲ್ಪರ್ದ ಬೈದ ನಮ್ಮ ಈ ಭೌತಿಕ ಜಗತ್ತದ ದಾಯಿಗುಲ್ಲ ಸೈತನ್ಯದ ಬೊಕ್ಕ ನಮ್ಮ ದೂರ ಪೋವ ನಮಗೆ ಈತ ಪ್ರಾಬ್ಲಮ್ಸ್ ದಾಯ ಹಾಕೊಂಡು ಈ ಜಗತ್ತು ಎಂಚಿನ ಬ್ರಹ್ಮಾಂಡ ಎಂಚಿನ ಭಗವಂತ ದಾಯ ಇದೇನು ಸೃಷ್ಟಿ ಮಂತಿರ ನೆತ್ತ ಬಗ್ಗೆ ಪೂರ ತುಲೆ ಮುಲ್ಪ ಒಂದು ಆಚಾರ್ಯನ ನೋಡು ಎನ್ಕೊಂಡ ತೋಜವಲ್ಲಿ ಸ್ಟಾರ್ಟಿಂಗ್ ಒಂದು ವೇದಾಂತ ಸೂತ್ರದ ತುಲೆ ಚಾಪ್ಟರ್ 1 ಈ ಶ್ಲೋಕ ಮುಲ್ಪ ಬರ್ಕೊಂಡು ತುಲೆ ಸೂತ್ರ 1 ವೇದಾಂತ ಸೂತ್ರ ಒಂದು ಒರಿಜಿನಲ್ ನಮ್ಮ ಸಂಪ್ರದಾಯದ ಬರೇನ ಬಲ್ದೇವ್ ವಿದ್ಯಾಭೂಷಣ್ ಆರ್ ಬರೇನ ವೇದಾಂತ ಸೂತ್ರ ಅಂಚದಾರ ಪನ್ಪನೆ ಮುಲ್ಪ ದಾದಪ್ಪನ ಒಂದುಲ್ಲೇರು ವೇದಡ್ಲ ನೆತ್ತ ಬಗ್ಗೆ ಪಂತೇರು ಅಥಥೋ ಬ್ರಹ್ಮ ಜಿಜ್ಞಾಸ ಅಥ ಪಂಡ ಇತ್ತೆಗೆ ಅಥ ಪಂಡ ದೇರ್ ಫೋರ್ ಅಂಚಾಯನಿಡ್ದಾವರ ಇತ್ತೆ ಅಂಚಾಯನಿಡ್ದಾವರ ಬ್ರಹ್ಮ ಅಬೌಟ್ ಬ್ರಹ್ಮನ್ ಪಣ ಆಧ್ಯಾತ್ಮಿಕ ದೇವರನ ವಿಚಾರವಾಗಿ ಆಧ್ಯಾತ್ಮಿಕ ವಿಚಾರ ಜಿಜ್ಞಾಸ ದೇರ್ ಶುಡ್ ಬಿ ಎನ್ಕ್ವೈರಿ ಅಂಚ ನಮ್ಮ ಜಿಜ್ಞಾಸೆ ಮನ್ಪೋಡು ನಮ್ಮ ಪ್ರಶ್ನೆ ಮನ್ಪೋಡು ನಾವು ದೇರ್ ಫೋರ್ ಒನ್ ಶುಡ್ ಎನ್ಕ್ವೈರ್ ಅಬೌಟ್ ಬ್ರಹ್ಮನ್ ಅಂಚ ನಮ್ಮ ಆಧ್ಯಾತ್ಮಿಕ ಪಣ ಪ್ರಶ್ನೆ ಮನ್ಪೋಡು ನಿಜವಾದ್ಲ ಯಾನ್ ಏರು ಯಾನ್ ಉಲ್ಪರ್ದು ಬೈದೆ ಯಾನ್ ಈ ಜಗತ್ತರ ದಾಯ ಉಳ್ಳೆ ಸೈತನ್ಯದ ಬೊಕ್ಕ ದಾದವು ನೆತ್ತ ಬಗ್ಗೆ ಮಾತ ಪ್ರಶ್ನೆ ಮನ್ಪನೆಗೆ ಬ್ರಹ್ಮ ಜಿಜ್ಞಾಸ ಅಂತ ಇದು ಆಧ್ಯಾತ್ಮಿಕ ಇದೆ ನಮ್ಮ ಮನ್ಪಡಿಗೆ ಮಂತಜಿಂಡ ಇಂಚೆ ಏರ್ನ ಪ್ರಶ್ನೆ ಬೈಜಿ ಅಕ್ಲು ಮನುಷ್ಯರೇ ಆಯ್ತು ಅಕ್ಲು ಪ್ರಾಣಿಲೆ ಪಂಡ ಭಗವಂತ ನಮಗೆ ಈತು ಬುದ್ಧಿ ಕೊಡ್ತೇರು ಮನುಷ್ಯ ಜನ್ಮ ಅವು ವ್ಯರ್ಥ ಅನ್ಸದ ನೆಕ್ಸ್ಟ್ ಜನ್ಮ ಹಾಕ್ಲಿ ಖಂಡಿತವಾದ್ಲ ಮನುಷ್ಯ ಜನ್ಮ ತಿಕ್ಕುಜಿ ಹಾಕ್ಲಿ ಭೌತಿಕ ಜಗತ್ತಡೆ ಕಷ್ಟ ಬರೋದು ಉಪ್ಪೇರು ಅಂಚದ ನಮ್ಮ ನೆತ್ತ ಬಗ್ಗೆ ಪ್ರಶ್ನೆ ಮನ್ಪೋಡು ಪಂಡದ ನಮಗೆ ಶಾಸ್ತ್ರಗಳು ಸ್ಪಷ್ಟವಾದ ತೆರಿಪಾವಣು ಐಕೆ ನಮ್ಮ ಆಧ್ಯಾತ್ಮಿಕ ವಿಚಾರವಾದ ಪ್ರಶ್ನೆ ಮನ್ಪು ಇದೇ ನಮ್ಮ ಮುಲ್ಪ ಅರ್ಥ ಮಂತಳು ಅಂಚದ ನಮ್ಮ ಈ ಶ್ಲೋಕ ರಿಸೈಟ್ ಮನ್ಪುಗೆ ಏರಿಗೆ ಮಾತ ಶ್ಲೋಕ ಪನೇರೊಂಡು ಅಕ್ಲ ಹ್ಯಾಂಡ್ ರೈಸ್ ಮನ್ಪ್ಲೇವೆ ಡೈದಿ ಇದು ಅಂಚ ನಮ್ಮ ಒಂಜಿ ಶ್ಲೋಕನಲ್ಲ ಪನೋಡ್ಗೆ ಅಂಚ ನಮ್ಮ 17ನೇ ಶ್ಲೋಕ ಬಾರಿ ಪೊರ್ಲದ ಭಾವಾರ್ಥದ ಆಚಾರ್ಯ ತಿರಿಪಾರ ಅಂಚದ ಈ ಶ್ಲೋಕ ನಮ್ಮ ರಡ್ಡು ವಿಚಾರ ಕಲ್ಪ ಈ ಜಗತ್ತರ ಸುಖವಾದುಪ್ಪು ನೇರು ಮಾತ ಪಂಡ ಒಂಜಿ ಮಸ್ತ್ ತೀರ್ಥದ ಮೂಢೇರು ಬೊಕ್ಕೊಂಜಿ ಪರಮಹಂಸೇರು ಪಣ ಅಕ್ಲು ನಮ್ಮ ಪೂರ ಎಲ್ಲ ಕ್ರಾಸ್ ಮಂತನಕ್ಲಿ ಪಣ ಆಧ್ಯಾತ್ಮಿಕ ಪ್ರೇಮ ಸ್ಟೇಜಿಗೆ ಎತ್ತನಕ್ಲಿ ಆಯ್ತಾ ನಡುಟು ಇತ್ತನಕ್ಲೆ ದುಃಖನ ಅನುಭವಿಸ ಮಿತ್ತು ತೀರ್ಥ ಇತ್ತನಕ್ಲೆಗ್ಲ ದುಃಖ ಇಜ್ಜಿ ಟಾಪ್ ಇತ್ತನಕ್ಲೆಗ್ಲ ದುಃಖ ಇಜ್ಜಿ ಅಂಡ್ ಏರು ನಡುಟು ಉಲ್ಲೇರು ಅಕ್ಲೆಗೆ ದುಃಖ ಅಕ್ಲೆ ತೊಂದರೆಡು ಬಲ್ಲಲೊಂದು ನೈನ್ ತೆರಿಪಾವರ ಅಂಚದ ಈ ಶ್ಲೋಕ 17ನೇ ಶ್ಲೋಕ ಅಂಚದ ಏರಿಗೆ ಮಾತ ಶ್ಲೋಕ ಪನ್ನೆರಡು ಅಕಲ್ ದಯದೀದ ಹ್ಯಾಂಡ್ ರೈಸ್ ಮನ್ಪ್ಲೇವೆ ವನಿತಾ ಮಾತಾಜಿ ಹರೇ ಕೃಷ್ಣ ಮಾತಾಜಿ ಮಾತಾಜಿ ಕೇನೋಂಡೆ